ಬಟ್ಟಿದ ದುಡ್ಡು ಬದುಕೊಂದುಲ್ಲೆನ ಜಂಬು ನಮಗಿಯ ಬಟ್ಟಿದ ದುಡ್ಡು ಬದುಕೊಂದುಲ್ಲೆನ ಶುಂಭ ನಮಗೆ ಶಂಭು ನಮಗಿಯೇ ಅಮ್ಮೆರೆ ಬದುಕಿಡು ಬದುಕಿನ ಸಾಗೈ ಬುದ್ಧಿ ಬಂದಿನಿಯ ಬಟ್ಟಿದ ದುಡ್ಡು ಬದುಕೊಂದುಲ್ಲೆನ ಶಂಭು ನಮಗಿಯ ವೆಂಕಟರಮಣ ದೇವರೇ ಹಿರೇ ರಕ್ಷಣೆ ಮಲ್ಪಲಿ. ಹೌದಾ ವೆಂಕಟರಮಣ ದೇವರೇ? ಅವಳುಪ್ಪುನೆ ವಿಷಯ. ವೆಂಕಟರಮಣ ದೇವರನ್ನು ಸರಿಯಾದ ತೂತಾರ ಎಂಚವು ವೆಂಕಟರಮಣ ದೇವರನ್ನ ಚಿತ್ರ ಮಾತ ಹೆಚ್ಚಾದ ಇಪ್ಪುನಂಚಿನ ಜಾಗವು ಲೆಕ್ಕೊಡ್ದೆಚ್ಚ ಕಾಸು ಅಲ್ಪ ತಿರುಗುಣ ಆ ಜಾಗಡಿ ವೆಂಕಟರಮಣ ದೇವರನ್ನ ಚಿತ್ರನೇ ಇಪ್ಪುನೆ ಅಂದವ ಬಜ್ಜೆ ಇದ ಬೇರೆದಲ್ಪ ಅವು ಅತನೆಟ್ಟಿದ್ದಿ ಬಜ್ಜೆ ಇದ ಬೇರೆದಲ್ಪ ಬಂಗಾರದ ಅಂಗಡಿ ಬಡ್ಡಿಗೆ ದುಡ್ಡು ಕೊರ್ಪುನಲ್ಪ ಮಾತ ವೆಂಕಟರಮಣ ದೇವರನ್ನ ಚಿತ್ರ ಪುಣೆ ತಾಯಿ ಎಂಕಲ್ನ ವ್ಯವಹಾರ ಪಂಡಂಚ ಠಾ ಠಾ ಡಾ ಠಾ ನಾ ನಾ ಇಂಚೆ ಗೊತ್ತು ವೆಂಕಟರಮಣ ದೇವರ ಚಿತ್ರ ತೂತಾರ ಅಂದು ತೂತೆ ಎಂಚ ಕೈ ಎಂಚ ಒಂಜಿ ಅಭಯ ಅಂದು ಮಾತ ದೇವರನಕಲ ಕೈ ಎಂಚ ಇಂಚ ಅಭಯ ವರದ ಒಂಜಿ ಕೈ ಮಿತ್ತಿ ಒಂಜಿ ಕೈ ತಿರ್ತು ಸರ್ತ ಅಂದಿ ವೆಂಕಟರಮಣ ದೇವರನ ಚಿತ್ರಡು ಕೈ ತೂತಾರ ಅಂಚನೆದ ಅಂಚನೆ ಅಂಡಲ್ಲ ತೀರ್ಥ ಕಾಯ್ತ ಬಿರೇಳಿ ಮಿತ್ತು ಬಾಗದು ಮಿತ್ತ ಕಾಯ್ತ ಬಿರೇಳಿ ತೀರ್ಥ ಬಾಗದು ಅಂದ ಅರ್ಥ ದಾದ ಈ ಎಂಚಿನ ಬೋಡಂಡ ಸೈಲ ಎಂಕ್ ಕೊರ್ಪುನೇನು ಕೊರ್ಲ ಎಂಕ್ಲ ವ್ಯವಹಾರ ಅಂಚನೆ ಎಂಕ್ಲ ಬಡ್ಡಿ ಕಾಸು ಕೊರ್ಪುನಾಕ್ಲೆ ಅತ ಜನ ಗೊತ್ತಂಡೆ ಬಡ್ಡಿದ ಕಾಸು ಕೊರ್ಪುನ ಶಂಪು ನಮಗೆ ಯಾನೆ ಮಾಂಕು ಬಡ್ಡಿ ಮಗೆ ಶುಂಭ ನಮಗೆ ಬಡ್ಡಿ ಮಗೆ ಬಂಡ ತೋರದ ಬಂಜೋ ನಮಗೆ ಬಡ್ಡಿಗೆ ಕಾಸು ಕೊರ್ಪುನ ಶಂಭು ಶುಂಬೆ ದೇವಿ ಮಾತೇಳಿ ಶಂಭು ಶಂಭು ನಮಗೆ ಎನ್ನ ಪುದಾರು ಮಾಂಕು ಮೂಕು ಮೂಕುತ್ತನ್ನ ಬರ್ಪೇನೆ ಮಾಂಕು ಎನ್ನ ಪುದಾರು ಮಾಂಕು ಮಾಂಕು ಪಿದಾಯಿರ್ಗು ಬೋಡಂಡ ರಡ್ಡು ಪುದಾರು ಉಂಡೆಂಡ ಮಾಂಕು ಶೆಟ್ಟಿಗಾರ್ ಮಾಂಕು ಯಾನೆ ಬುಕ್ಕ ಪಿದಾಯಿರ್ಗು ಬೋಪನ ವಿಷಯದಾಯ ಊರ್ದೊಲ್ಲ ಇದೇನಾರು ಮುಗಿಪುಗ ಹಾ ಪಿದ ಪಿದಾಯಿರ್ಗು ಬೋಣಗೆ ಎಂಕಲ ದುಡ್ಡುಂಡು ಏನು ಸ್ವಂತ ಇಮಾಂಡು ಪೋವೆ ಬಕ ಕಾಸು ಬಂಡ ಎಂಚಿನ ಬೇರೆ ಹೊರರ ಕಾಸುದ ಅಟ್ಟಿನ ತೂನಾಗ ಎಂಕ ಕೊನದು ದಕ್ಕಗ ಅಂದು ತೋಜು ಹೊರದಕ್ಕು ಮಾರ ಹೊರದಕ್ಕೇರಂಡ ಬೇಜಾನ ಆತು ಉಂಡು ನಮಡ ಅಂಚಂದು ಕಾಸನ್ನು ಸರಿಯಾದ ಹೊರ ತೂಲೆಗೆನ್ನ ಕಾಸು ಬಂಡ ಎಂಚಿನವು ಪ್ರಪಂಚೋಡು ಕಾಸನ್ನು ಬಂಡ ದಾಲ ಇಜ್ಜಣ್ಣ ಕಾಸು ಉಂಡ ಸೈತಿನ ಬದುಕವನು ಅಂದ ಕಾಸುಡು ಬದುಕೇರ್ಲಾಪುಂಡು ಕೆರಿಯರ್ ಲಾಪುಂಡು ಮರ್ಯಾದೆ ದೆತ್ತೊನೇರ್ಲಾಪುಂಡು ನನ್ನೊರ್ಗನ ಮರ್ಯಾದೆ ದೆಪ್ಪೇರ್ಲಾಪುಂಡು ಎಡ್ಡೆ ಮಲ್ಪೇರ್ಲಾಪುಂಡು ಪ್ರಪಂಚನು ಹಾಲು ಮಲ್ಪೇರ್ಲಾಪುಂಡು ಅಂಚಂದು ಒಂಜಿ ಬಣ್ಣದ ಕಾಕಾಜಿ ಏತು ಜನತ ಬಣ್ಣನು ಫಿದಾಯಿ ಪಾಡ್ಪವನು ಅಂದ ದುಡ್ಡು ಪೋಡು ಕೆಲವು ಬಣ್ಣ ಪೇರು ಕಾಸು ದಾಯೇ ಪೋನಗ ಬಿಯ ಕೊನಪ್ಪೇನ ಪೋನಗ ಕಾಸು ನೇರ್ಲ ಕೊನಪ್ಪುಜೆ ಅಂಚಂದು ಕಾಸು ನಮ್ಮ ಒಲ್ಪಾನ್ಲ ತರೆ ತಗ್ಗವನಂಚಿನ ಪರಿಸ್ಥಿತಿ ಬಣ್ಣಗ ನಮ್ಮ ತರೆಯನ್ನು ಮಿತ್ತು ದೆರ್ಪವನು ಕಾಸು ನಮ್ಮ ಪಾತೆರನ್ನ ಜಾಗಡ ಕಾಸು ಪಾತೆರನು ಗೊತ್ತುಂಡೆ ಏತ್ ಕಾಸು ತಿನ್ನಕಲ ಹತ್ರ ನಾಲ್ಕು പേര് ಅಂಚಂದು ಒಂಜಾನ್ಲ ಪಿದಾಯಿ ಬರ್ಪುಂಡ ದೇರ್ಪುಜಿ ಕಾಸು ಕೊರ್ತ ಆಡಿಗೆ ಅಂದು ಕಾಸು ಜನ ಏತೆಡ್ಡೆ ಬೆಲೆ ಅನ್ಪಾಡು ಗೊತ್ತಾಪುಂಡ ಅಂಚ ಬೇರೆ ನಮ್ಮ ಅಂಚತ್ತಿ ಗೋಡೈನಾಥ ಕಾಸುಂಡು ತೆರಿನಕಲು ದಾನೆ ಬಂಡೇರಿ ಅಭ್ಯಾಸಾನುಗತ ವಿದ್ಯಾ ಬುದ್ಧಿ ಕರ್ಮಾನುಸಾರಿಣಿ ಉದ್ಯೋಗಾನುಗತ ಸಂಪತ್ತು ಯೋಗ ಭಾಗ್ಯಾನುಸಾರಿಣಿ ಓದುದೈ ತಿಂಡಿದಾಕಿಟ್ಟು ಹೋದನೆ ಅವಳ ತೀರ್ಥಂಚಿನ ಬರೆದಿತ್ತೇರಿ ಎಣ್ಣೆದ ವಸತಾಗದ ದಾಯ್ತಂದೆ ಗೊತ್ತಾಯ್ತು ಬುಕ್ಕ ಬುದ್ಧಿ ಅಂಡ ವಿಷಯ ಎಡ್ಡೆಣ್ಣು ಬೇರೆ ಅಭ್ಯಾಸ ಮಲ್ತನಾಥ ವಿದ್ಯೆ ಬರ್ಪುಂಡು ಬುದ್ಧಿ ಬರೋಡು ನಾಡ ಕರ್ಮಗಾನುಸಾರವಾದ ಬರ್ಪುಣಿ ಉದ್ಯೋಗ ಮಲ್ತನಾಥ ಸಂಪತ್ತು ಬರ್ಪುಂಡು ತಿನ್ಪುನ ಯೋಗ ಬರೋಡು ನಾಡ ನಮ್ಮದು ಭಾಗ್ಯತ್ನ ಮಾತ್ರ ನಂಕ ಬರು ಎಂಕಂಚತ್ತಿ ಅಮ್ಮೇರು ಮಲ್ತನ ಸಂಪಾದನೆ ಒರಿತೊಣ್ಣ ಯೋಗಲ ಉಂಡು ತಿನ್ಪುನಂಚಿನ ಭಾಗ್ಯಲ ಉಂಡು ಕೆಲವು ಕೋಟಿ ತಿನ್ನಕಲು ಉಳ್ಳೇರು ಎಂಚವು ಒಂಜಿ ಸರಿತ ಅಂಗಿ ಬೇರೆ ಇಜ್ಜ ವಾತ ಬುಡ್ಲಿ ಏ ಕೋಟಿ ಉಂಡಾರ್ದ ಕೋಟಿ ಐನು ಮಾಲಿಗೆದ ಇಲ್ಲ ಒಂದುಂಡು ಸುಂಕದ ಮುನಿದು ಶಾಪ ಅಂಗಿ ವಾಡಕಿ ಯೋಗಜ್ಜಿ ಶಾಪ ಶಾಪ ಗುರು ಯೋಗಜ್ಜಿ ಅಂಗಿ ವಾಡಿದೆ ಏರುವನ್ನೆ ಆಕ್ಲಿಗೆ ಅಂಗಿ ಬರೋ ಪಾಡ್ಯರ ಇಜ್ಜಿ ಗೊತ್ತಿಲ್ಲ ಪೂಜೆ ಕುರ್ಯಾಟದ ದತ್ತ. ಮಾರ್ಗೋಡು ಬೋನ ಪಾಡುವಿರ ರಂಗಿ ಓನಂಗ ಪಾಡ್ದೆ ಯಾನು ನೆನೆತ್ತಿನ ಇಪ್ಪಾಡಿ ಆರನ ವಿಷಯ ತೂಲೆ ಕೆಲವು ಜನ ಏತು ಕೋಟಿ ಗಟ್ಟಲೆ ಉಂಡು ಬಣ್ಣ ಕೊಂಜಿ ಬೇತೆ ಇಂಚಿತ್ತಿನ ಪಾಡ್ಬೇರ ಮುಂಡು ತೂತೊಂದು ಬತ್ತಿ ಎದುರು ಕುಳ್ಳುದೀರು ಅತ ಅತ್ತ ಯೋಗ ಬೋರ್ಡ್ ಐಕ್ಲ ಯೋಗ ಬೋರ್ಡ್ ನಮ್ಮ ಅಂಚತ್ತಿ ಅಮ್ಮೆ ಮಲ್ತು ದಿನ ಯಾನು ಖರ್ಚು ಮಲ್ಪುನ ಮಂಡ ಬೋರ್ಡೈನಾತ ಬೇರೆ ನಮ್ಮ ಬೋರ್ಡನಗ ಇಪ್ಪುನಗ ತಿನ್ನೋಡು ಅಂದ ಪ್ರಾಯ ಕೂಲಿಪ್ಪುನಗ ಕಡ್ಲೆ ತಿನ್ನೋಡು ಬುಕ್ಕ ಕೂಲಿ ತಾಲಿ ಬುಕ್ಕ ಮರ್ದದ ಉಪ್ಪಿಗೆ ಮುತ್ತವರನ್ನು ಕುಳ್ಳೋಡಾಪುಂಡು ನಮ್ಮ ತಿನ್ಪುನೇನು ತಿಂದದ್ದು ಒರಿನೆಟ್ಟು ನಮ್ಮ ಎಂಚಿನ ತಿನ್ನಲ್ಲ ಕೋಟಿ ಉಂಡು ಬೇರೆ ಕೋಟಿ ಇಲ್ಲಾಟೆ ಒಂಜಿ ಅಂದ ಇಲ್ಲಿ ಕಟ್ರೇನ ಕಟ್ಟಿನ ಎಂಚಿನ ಇಲ್ವ ಅನ್ಪಾರು ಇಲ್ಲ ಬಂಗಾರದ ಬಣ್ಣ ಬಂಗಾರದ ಬಣ್ಣ ಅನ್ನ ಇಲ್ಲಾಡೆ ಕೊಡ್ತೀನಿ ಬಂಗಾರದ ಪೊಡಿನ ಸುಣ್ಣೋಡು ಕಲತ್ತದ್ದು ಗೋಡೆಗೆ ಕೊಡ್ತೀನಿ ಅಂದ ಪೊಡಿನಿ ಎಣ್ಣ ಇಲ್ಲದ ಗೋಡೆಗೆ ಸುಣ್ಣ ಹಾಕನಾರ್ ಎಣ್ಣ ಇಲ್ಲ ಒಂಜಿ ಮುಗಿನ ಒಕ್ಕೆಲ ಏರನಗ ಸುಣ್ಣ ಕೆರೆ ವಯಸ್ಸೊನ್ನ ಜನ ರಡ್ಡಿಲ್ ಕಟ್ಟದ ಮಾರ್ದಾತನ ಅಪ್ಪ ಪೊಡಿ ಯಾರು ಕೊಣತ್ತೀರ ಪೊಡಿ ಕೊನೈನತ್ತು ಒಂಜಿ ಬಾಲ್ದಿ ಮುಲ್ಪ ಹಾಕನೆ ರಡ್ಡು ಬಾಲ್ದಿ ಕೊನೋದು ಮಾರ್ನೆ ಅಂಚ ಬಂಗಾರದತ್ತಿ ಅಂಚ ನಿಕ್ಕಲ್ನ ಇಲ್ಲಾಲ್ ಮಾತ ಉಲಾಯ್ ಬಿದ್ದಾಯ್ ಪೋನಾಗ ಬೊಲ್ಪುಂಚ ಲಡ್ಕ ಪಡ್ಕ ಒತ್ತೊಂಪನತೆ ಅಮ್ಮಿದ 27 27 ಮಾತ ನಮ್ಮಂಚತ್ತಿ ಒತ್ತೇರ್ಗೆ ಇದ್ದಿ ಯಾನಿಂಚ ಉಲಾಯ್ ಪೋನಾಗ ಪೊತ್ತೊಂದು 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 ಪಿರಬತ್ತಲೆಕ್ಕ ತೆಕ್ಕೊಂದು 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 ಬರ್ ಅಂದ ಬುಕ್ಕ ಅಂಚು ಪೋನಾಗ ಎಚ್ಚ ಪೊತ್ತನ ಬುಕ್ಕ ಪೊತ್ತುದೆ ಮಿತ್ತು ಮಸ್ತ್ ಉಲಾಯ್ ಬೋಡ್ಚಿ ಬಸ್ಮ ಎನ್ನ ಇಲ್ಲಲ್ ಬುಕ್ಕ ಮುಟ್ಟುಜ್ಜತಿ ಮೊಟ್ಟು ಮಾತದ್ದಿ ನಾಲು ಮಾಳಿಗೆ ಉಂಡು ಇಲ್ಲಾಲು ಏತು ನಾಲು ಮಾಳಿಗೆ ಮುಟ್ಟಿಜ್ಜಂದೆ ಬುಕ್ಕ ಪೋಪುನ ಇಂಚ ಮೊಟ್ಟ ಒಂಜಿ ಎಲ್ಲಿ ಒಂಜಿ ಕೋಣೆ ಉಂಡು ಕೋಣೆದೆಲ್ಲ ಇಪ್ಪೋದು ಉಂತುದು ಇಂಚ ಒತ್ತುನೆ ರಡ್ಡೆ ಕಂಡ ರಡ್ಡು ಒತ್ತುನೆ ಬಾಕಿ ಬಂಡ ಸುಯ್ಯ ಹೋಗು ಮೂಜೆ ಕಂಡ ಮೂಜಿ ಒತ್ತುನೆ ಬಾಕಿ ಬಂಡ ಸುಯ್ಯ ನಾಲೆ ಕಂಡ ನಾಲು ಒತ್ತು ಐನೊತ್ತುನ ಐನೊತ್ತುನ ಆಪೆದ ಮೇಟೆ ಕುತ್ತ ಗಂಟೆ ತಿರ್ತು ನಾಲು ಮಾಳಿಗೆ ಎಪ್ಪನಾಗ ಐನೋಡಿ ಎತ್ತು ಅತ ಬೊಕ it ಮಾತ ಉಂಡು ಬಾಕಿಲ್ದ ಕೈತಾಲ್ ಅಂತ ಬಾಕಿಲ್ ಬೂರ್ನೇನೆ ಇದ್ದಿ ಬೊಕೊಂತ ಪಿರ ಉಂಟು ಅಂಚೆ ಮತ್ತೆ ಅವು ವ್ಯವಸ್ಥೆ ಮುಲ್ಪದತ್ತಿ ಅವು ಆಧುನಿಕ ತಂತ್ರಜ್ಞಾನ ಪಿದಾಯಿ ಊರ್ದವು ಎನ್ನ ಇತ್ತೆ ಈ ಮಿತ್ತದ ಮಾಡುವರೆ ಪಿದಾಯೂರು ಕೂಡ ಪಿದಾಯೂರು ಗೊತ್ತು ಪಿದಾಯೂರ್ದ ತಂತ್ರಜ್ಞಾನ ಇಸಯ ಗೊತ್ತು ನೆನ್ನ ನೊಂಜಿ ನರಮಾಣಿ ಎಂಚಂದು ತುಯರಾಯನ ಕಾರ್ಗ ಬಾಡ್ನ ಜೋಡು ತೂವೋಡಿಗೆ ಕಾರದ ಜೋಡು ಏತು ಸ್ವಚ್ಛ ಉಂಡು ನರಮಣಿ ಆತೆ ಸ್ವಚ್ಛ ಉಳ್ಳಿಂದ ಅರ್ಥ ಇಲ್ಲಿ ಎಂಚಂಡು ಇಲ್ಲದಕ್ಕನ ಮನಸ್ಸು ಎಂಚಂದು ತೆರೆಯೋ ನೋಡ್ದಂಡ ಇಲ್ಲ ಅಲ್ಬೋದು ಬೆಂದಿರು ತೂವೋಡುಗೆ ಬೆಂದಿರಿ ಏತು ಸ್ವಚ್ಛ ಉಂಡು ಇಲ್ಲದಕ್ಕಲ್ಲಾತೆ ಸ್ವಚ್ಛ ಉಳ್ಳಿರಿಂದ ಅರ್ಥ ಅಂಚ ಎನ್ನ ಬೆಂದಿರು ಗೊರ ಬಲಿ ಎಲ್ಲಿ ತೋಪೆ ನಿಕ್ಕು ಸೊಯೊಂಡ ಮಾರೆ ಒಂಜಿ ಇಲ್ಲೊಕ್ಕಿಲ್ಲ ಅದು ಇಲ್ಲಿಗೆ ಪುನಃ ಸರಿ ಬೆಂದಿರ್ಗು ಬಲಿ ಎನ್ನ ಬೆಂದಿರು ಬಲಿ ನಾನು ಎಂಕ್ಲೆ ಮೀರ ಜಾಗೇಜಿಂದ ದಯ್ ಬೇಲೆಜ್ಜ ಹೋಯ್ಜಾನೆ ಬೆಂದಿರು ತೋಜಬೇನ್ ಬೆಂದಿರು ತೋಜಬೆ ಬೆಂದಿರು ನಿಂಚಿನ ತೋಜವನೆ ಬೆಂದಿರು ಎಂಚಿನ ಮಾತ ತಂತ್ರಜ್ಞಾನ ಉಂಡು ತೋಜವೆ ಬೆಂದಿರು ತಂತ್ರಜ್ಞಾನ ನಿಖಲ ಮಾತ ಮಂಡೇತ ಬೆಂದಿರ್ದ ಮಂಡೆ ಕುಡಂಗೆ ಕೊಂಚ ತಾಪಾಳೆ ಪಾಟೆ ಆಯ್ತಾ ರಡ್ಡು ದಿನ ಕರಿನಾಗ ಕೈ ಪೊಲಿಪ್ಪುನೆ ಕೈ ಪಾತೊಂದು ಕೊದಿಪ್ಪ ನೀರು ಪುರ್ದೆ ಆ ಮಲ್ಪುನೆ ಮಂಡ್ಯದಲ್ಲ ಇಬ್ಬರು ನಾವು ಮಾತಾಡ್ತೀವಿ ನಮ್ಮೇಟು ನಮ್ಮೇಟು ಮಾತ ಇಂಚ ಕಾಲಿ ಬೆಂದಿರ್ದು ಗೊತ್ತಾಪುಜವು ಪೋದಿಂಚ ಉಂತದ್ದು ಗೋಡೆ ಕೈ ದಿನ ಬುಸೂಳ ನೀರು ಬುರು ಅವ ಮಾಡುವಟ್ಟೆ ಮಾಡುವಟ್ಟೆ ತಾವು ಅವು ಮಿತ್ತಿರ್ದು ಬುರು ಐದು ಪಕ್ಕ ಇಂಚ ಪೋದು ಕುಡಂದಿಕ್ಕು ಗೋಡೆ ಕೈ ಬುಸೂಳ ನೊರೆಕಾಯ್ದ ಪೊಡಿ ಬುರು ನನ್ನ ನಿಮ್ಮ ಇಂಚ ಪತ್ರ ಬುಸೂಳ ಕೂಡ ನೀರು ಬುರು ಬುಕ್ಕೊಂಜಿ ಆಯ್ತಾ ಒಂಜಿ ಬರಿಟ್ ಒಂಜಿ ಜಾಗುಂಡು ಅಲ್ಪ ಪೋದು ಉಂತದ ನನಗೆ ಬೆಚ್ಚ ಗಾಳಿ ಬರ್ತು ನಾಡೆಗೆ ನುಂಗುದು ನಿಕ್ಲೆ ಬೈರಸ್ ಇಂಚ ಮಲ್ತದು ಇಂಚ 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 ಉರ್ದೋ ನೇರದಾಲ ಬೇರೆ ಮೇಯ್ದಕ್ಕೊಂಡು ಮಾತ್ರ ಅವು ಉಂಡು ಅವು ನುರೆಕಾಯ್ದ ಪೊಡಿ ಪೂರಿ ಬೆಟ್ಟಿಗೆ ಇಂಚ ಉಂತು ನಾನು ಅವ್ರ ಅಡ್ಡು ತಿರ್ಕೊಂಡು ಬರ್ಪು ಇಂಚ ಗಾಡಿ ದೆಕ್ಕುನು ಪಿರಾವ್ ದೆಕ್ಕರಂಜಿ ಕಲ್ಲುಂಡು ಓದು ಉರ್ದು ನಾನು ಬೊಕ ಇಂಚ ದೆಕ್ಕುನೆ ಇಂಚ ಪಿರಾವ್ದು ದೆಕ್ಕಾರೆ ವ್ಯವಸ್ಥೆ ಇದ್ದಿ ಅಂಚತ್ತು ನಾವು ಮುಲ್ಪದತ್ತು ಬಿದಾಯಿ ಉರ್ದವು ಬೊಕ್ಕ ಮತ್ತೆ ಅಂದೆ ನಿಕ್ಲೆ ಕುಂಟು ಮಾಡಿ ಮತ್ತೆ ಇದ್ದಿ ನಮ್ಮೇಟು ಯಂತ್ರ ಯಂತ್ರ ಪಂಡ ಯಂತ್ರ ಉಂಡು ಯಂತ್ರ ಬಾಡ್ನೆ ಯಂತ್ರಳು ಬಾಡ್ನತ್ತು ಯಂತ್ರ ಪೋದು ಇಂಚ ಉಂತು ನಾಂಡು ಯಂತ್ರ ನೀ ಇಂಚ ಪಾಡ್ದು ಇಂಚ ಮತ್ತೆ ಇಂಚ ಮತ್ತೆ ಕಟ್ಟಿದ ಅವೇ ಬಿಡ್ಕೊಂಡು ಅರ್ಕಟ್ ಬಾಡ್ನ ಹೊರೊರ ರಡ್ಡು ಕಟ್ಟೆ ಹೆಚ್ಚಾವಡ್ನು ಬುಕ್ಯಾನ್ ಬಾರಿಟ್ಟು ಬೋದು ಗಿಚ್ಚಾವು ಐಕ ಅಂದಾಜ್ ಜತಿ ಅಂದಪ್ಪ ಅಂಚ ಅಂಚ ಮತ್ತ ವ್ಯವಸ್ಥೆ ಬುಕ್ಕ ಅಣ್ಣ ನಮ್ಮ ಬೆಂದಿರ್ದ ನಿಖಲ್ನ ಅಂತ ಬೆಂದಿರ್ಡು ಒಂಜೇ ಮೂರಿ ಅತ್ತೆ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಮೂರಿ ಎನ್ನ ಬೆಂದ ಎನ್ನ ಬೆಂದಿರ್ದ ಅಂಚತ್ತಿ ನಮೂನೆ ಪೊರ್ತು ಪೊರ್ತುಕು ಪೊರ್ತು ಪೊರ್ತು ಬೇತೆ ಬೇತೆ ಪರಿಮಳ ನಿನ್ನ ಬೆಂದಿರ್ಡು ಪರಿಮಳ ಬಾಕಿ ಮೂರಿ ಆತ ಅವು ಬೆಂದ ಅವು ಬೊಲ್ಪುಗು ಮಲ್ಲಿಗೆತ ಪರಿಮಳ ಮಧ್ಯಾಹ್ನ ಒಂದು ಮಣ್ಣಗ ಚಿತ್ತು ಪುಳಿತ ಪರಿಮಳ ಬಯ್ಯ ಒಂದು ಬಯ್ಯ ಒಂದು ಮಣ್ಣಗ ಚಟ್ಟಂಬಡೆ ಚಟ್ಟಂಬಡೆ ಇಂಜಿನ ಆಟದಲ್ಲಿ ಹೋಗ್ತೀನಿ ಚಟ್ಟಂಬಡೆ ಅತ್ತಿ ಪರಿಮಳ ಅವ್ರು ನಾವು ಗುರಿ ಹಿಡ್ದೆ ಗುರಿ ಹಿಡ್ದೆ ಗುರಿ ಗುರಿಟೆ ಪಿದೈ ಊರ್ದ ಅಂಚ ನಿನ್ನ ಬೆಂದ್ರದ ಗುರಿ ಪಿದೈ ಊರುಡ ಅದಕ್ಕೆ ಬೆಂದ್ರದ ಮತ್ತೆ ವ್ಯವಸ್ಥೆ ಅಂಚ ನಮ್ಮ ಅಂಚಿತನ ಮತ್ತೆ ವ್ಯವಸ್ಥೆ ಬೇರೆ ಬುಕ್ಕ ತಿನ್ನಿಯರಲ್ಲ ಮತ್ತೆ ಯಂತ್ರಗಳು ಎನ್ನ ಇಲ್ಲ ಅಂದ ತಿನ್ನಿರಲ್ಲ ಎನ್ನ ಬಲ್ಲೆ ನಿಕ್ಲೋರ ಬಲ್ಲೆ ಅಂತ ಓಜಪಿ ನಿಕ್ಲಿ ಪಂಡಿನ ಅರ್ಥ ಇವರ ಪಣಿ ಎಂಚ ಗೊತ್ತಾ ಬೆಂದಿರಡಿ ಏನು ಮಾತ ಅದು ಬರ್ತದೆ ಇಲ್ಲ ಮಾತ ಉನಿಯರ ಬೋದು ಇಂಚ ಕುಳ್ಳು ನಾಂಡು ಮುಕ್ಕಾಲಿಗೆ ಕುಳ್ಳಿ ಬೆಟ್ಟಿಗೆ ಯಂತ್ರ ಇಂಚ ತಟ್ಟೆ ಬತ್ತೊಂಬರ್ಪು ಬತ್ತೊಂಬತ್ತೈಟು ಒಂಜಿ ಕೈ ಉಂಡು ಅವು ಇಂಚ ನೂಕು ಏನ ಆ ಮಲ್ತು ನಾನು ಬಾಯಿಗೆ ಇಂಚ ಕೊರ್ಪು ನಾವು ಕೊರ್ಪು ನಾವು ಕಾಯಿನ ತಿಂದಿದ್ದ ಬುಕ್ಕ ಒಂಜಿ ಬೈರಸ್ ಬರ್ಪು ಇಂಚ ಒಚ್ಚುಂಡು ಕುಡ ಇಂಚ ಕುಡ ಬೊಡೆನಂತ ಕೊರ್ಪು ಐದು ನೀರು ಕೊರ್ಪು ಅಂಚ ಒರೊರ ಅಂಚಿಂಚು ಮಿನಿ ತಿರ್ಗಣ ಉಂಡತಿ ತಲ್ಲೊಂದು ಎಪ್ಪುಂಡು ಕೆಪಿ ಆಂಡ ಕೆಪಿ ಮೂಂಕ ಆಂಡ ಮೂಂಕು ಯಂತ್ರ ಐಕು ಗೊತ್ತಾಪುಜಿ ಓಳ್ ಮಾತು ಉಂಟು ತಲ್ಲುಂಡಿ ತಲ್ಲು ಅಂಚ ವಾ ಭೂತಾಯಿ ತಿನ್ಪುಣ ಎಂಚ ಅಂದ್ ಮಣ್ಣ ಮುಳ್ಳುಂಡು ಮಾತ ದೆತ್ತದ ಅವೇ ಮಾಸೊಂಡು ಕೊರ್ಪುಂಡು ಅಂದು ಭೂತಾಯಿ ತಿನಿ ತಿನಿ ಬೊಕ ಒಂಜಿ ಒಂಜಿ ಮೀನು ತಿನ್ನಿಯರ ತಿನ್ಪುಣ ಆತಿ ಯಂತ್ರ ಮಲ್ತದ ಒಂಜಿ ಮೀನು ತಿನ್ನಿಯರ ವ್ಯವಸ್ಥೆ ಇದ್ಯಾ ಬೊಕ ಯಂತ್ರೋಡ ಒಂದನ ಎಂಚಿನ ಉಂಡನ್ನ ಪ್ರತಿ ಒಂಜಿಲ ಈ ಪ್ರಪಂಚೋಡ ಆಪುಂಡು ಅಂದ ಯಂತ್ರೋಡು ತಿಕ್ಕಂದು ನಾವು ಓವು ಗೊತ್ತುಂಡೆ ಓವು ಪಲ್ನಿ ಯಂತ್ರೋಡು ತಿಕ್ಕಂದು ನಾವು ಓವು ಪಲ್ನಿ ಸುಖ ಸಮೇತ ಯಂತ್ರೋಡು ತಿಕ್ಕೊಂಡು ಅಂದ ಅಂದ ಸುಖ ಸಮೇತ ತಿಕ್ಕೊಂಡು ಅಂದೆ ತರಗಿರ್ಮುನೆ ಯಂತ್ರ ಉಂಡು ಯಂತ್ರೋಡು ಈ ಪ್ರಪಂಚೋಡು ತಿಕ್ಕಂದನ ಬಂಡ ಬೇಜಾರು ಮಾತ್ರ ಭಾವನೆ ತಿಕ್ಕುಜಿ ಯಂತ್ರೋಡು ಏರು ಬಣ್ಣ ಅವಳ ತಿಕ್ಕೊಂಡು ಯಂತ್ರ ಆಳಾಡು ಬೇಜಾರು ಯಂತ್ರ ಆಳಾಡ ಬೇಜಾರು ಅತ್ತ ಯಂತ್ರ ಆಳಾಂಡ ಮಂಡೆ ಚಾಪನೆ ಬೇಜಾರಪ್ಪನೆ ತೋ ಮಂಡೆ ಚಾಪನೆ ಬೇಜಾರು ಬಂಡ ಒಂಜಿ ಸಂಬಂಧದ ನಮ್ಮನ್ನು ಬುಡ್ದು ಪೋನಾಗ ಇಲ್ಲಲ್ದ ಹಿರಿಯಾಕ್ಲ ನಮ್ಮಕ್ಕಳದ ಬಣ್ಣಕ್ಲ ನಮ್ಮನ್ನು ಬುಡ್ದು ದೂರ ಪೋನಾಗ ಆಪನ ಬೇಜಾರು ಯಂತ್ರೋಡು ತಿಕ್ಕೊಂಡ ಅಂಚ ಏತೆ ನರಮಣಿ ದುಂಬು ಪೋಂಡಲ್ಲ ಯಂತ್ರೋಡು ಅವಮಾತ ತಿಕ್ಕುಜಿ ಅವಮಾತ ಭಾವನೆ ಬನ್ಪುಣವು ನಮ್ಮ ಮನಸ್ಸಿಡ್ದು ಬರ್ಪುಣ ಅಂಚ ಬುಕ ಎನ್ನ ಬಗ್ಗೆ ಕೆಲವು ಅಪಪ್ರಚಾರ ಉಂಡು ಬೇರೆ ಆಯಂಚ ಆಯಂಚ ನೆರ್ಪುನಾಯ ಏತಲ ನೆರ್ಪಿನ ಮೈಕ್ ದಾಲ ಮಲ್ಪೇರ ಆಪುಜಿ ಇರಂಜಿ ಕತೆ ಅನ್ಪೆ ಕೇಳಿ ಒಂಜಿ ಎರಡು ಒಂಜಿ ಏಮೆ ಎತ್ತಿನಗೆ ಬೇರೆ ಏಮೆ ಮಂಡ ಗೊತ್ತ ಕೂರ್ಮ ಕೂರ್ಮ ಏಮೆ ಏಮೆಗೆ ರಾವಡು ಮನಸ್ಸಾಂಡಿಗೆ ಅಂದ ಅಂಚಲಾಪುಣ ಅತ್ ರಾವಡು ಮನಸ್ಸಾಂಡ್ ಮನ ಏಮೇಡ ದುಡ್ಡು ಇತ್ತು ಎನ್ನ ಲೆಕ್ಕನೆ ಅಂಚ ರಾವಡು ಮನಸ್ಸಾಯಿ ಬೆಟ್ಟಿಗೆ ರಾಪುನೆಂಚ ರಡ್ಡು ಗುರ್ತದ ಪಕ್ಕಿಲುತ್ತ ಪಕ್ಕಿಲ್ಡ ಪೋದು ಏಮೆ ಬಂಡನಿಗೆ ಅಣ್ಣ ಎನ್ನೊಂಜಿ ರಾಪಾಲೆ ಎಂಕ್ ರಾವೋಡು ಐಕ್ ಪಕ್ಕಿಲ್ ಬಂಡ ಈ ನಡ್ತೊಂ ಪೋನಗನೆ ಬಂಜಿನಕಲು ನೀರ್ಗೊನ ಇಲ್ಲಗ ತೋಜುನ್ ಮಾರೆ ಇನ್ನ ರಾಪನೆ ಓಡಿ ಮರಲ ನಿಕ್ ಐಕ್ ಬಂಡು ಎಂಕವು ಗೊತ್ತುದಿ ಏನನ್ನ ನಿಕ್ಕಲು ರಾಪಾవుಡು ಐಕ್ ಸೈತೆ ಬಾಡೊಂಜಿ ದೋಸ್ತಿ ಆತ ನನ್ನ ದಯ ನಾಚಿಗೆ ಆಪವಿಂದು ಬೇಜಾರಾಪುನ ಮಂಡ ಶನಿವಾರ ಮಧ್ಯಾಹ್ನ ಕೊಂಜಿ ತುಂಡು ತಲಕೆ ಬತ್ತ ಮತ್ತೆ ರಡ್ಡು ಬಾಕಿ ಶಾಲೆ ಬಂದಿತ್ತು ಶನಿವಾರ ರಜೆ ಐತಿ ಮಧ್ಯಾಹ್ನ ಅಂದ ಅವ್ರು ರಡ್ನೇ ಶನಿವಾರ ತಿಂಗಳ ಅಂದ್ ಇಟ್ಟು ದಿನ ರಜೆ ಐಕಿ ಅಂಚ ಬತ್ತನ ಬತ್ತದ ತಲಕೆ ನಿಂತ ದೀನಿ ಏಮೇಡ ಬನ್ನಡು ತುಚೋಂಡು ಏಮೆ ನಡುಟು ತುಚೊಂಡು ಪಕ್ಕಿಲು ಅಂಚಿನ ತಿಂಚಿನ ಪತೊಂಡ ರಾಯ ರಾವೊಂದು ಪೋದು ಪೋದು ಪೇಂಟೆದ ನಡುಟೆ ರಾವೊಂದು ಪೊಣ್ಣಗ ಈ ಕೆಲವು ಜವನ ಇರ್ಪತಿ ಇತ್ತೆ ಪೊಕ್ಕಡೆಲ್ಲ ಉಂತೊಂದು ಏರಾ ಬರೆದ ಬಾಡ್ನ ಏರಾ ಒಂಜಿ ಬಾಡ್ನೆ ಡಿಮಾರ್ಸ ಆಲ್ಪುಣ ಅಚ್ಚ ಮಗರ್ ಮಲ್ತೀರಿ ಯಬ್ಬಾ ಏಮೆ ರಾಪುಂಡು ಏಮೆ ರಾಪುಂಡು ಏಮೆ ಏಮೆಗೆ ಬೆಚ್ಚಾನು ಎನ್ನ ಖರ್ಚಿಡು ಯಾನ ರಾಪುಂಡು ಇಂಬಿಯ ನೆರ್ಪುಂಡಾದ ಇಂಬಿಯಾಗ ತಿರ್ಗಾದ ನೆರ್ಕಾಂದು ಬಾಯಿ ಬಿಡು ಮೆತ್ತಿಡ್ದು ತೀರ್ಥ ನಡೂ ಪೇಂಟೆದ ಮಾರ್ಗಲ ಹೂವೆತ್ತೆ ಐತೆ ಕಲ್ಲದ ತುಂಡು ಮಾರ್ಗೋಗಿ ಬುರ್ತು ಪೊಡಿ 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 ಅದು ಸೈತೀನಿ ನೆತ್ತ ಅರ್ಥ ದಾದಾ ನಮ್ಮ ಒಂಜಿ ನಾಲು ಜನಕ್ಕೂ ತೋಜುನ ಮಟ್ಟೋಗು ಎತ್ತಿ ಹಿಡಿದು ಬುಕ್ಕ ಏರು ಎಂಚಿನ ಬಂಡಲ ನಮ್ಮ ಬಾಯಿ ಬುಡಿಯರೆ ವಲ್ಯಣ ಬಾಯಿ ಬುಡಿಯಣ ನಮ್ಮ ಬಾಡ್ಚ ನಮ್ಮ ಒರಿಯಾಗ ನೆರಿಯರಂದು ಬಾಯಿ ದೆಪ್ಪುನು ಅಲ್ಪ 75 ಜನ ಕಾತುಕೊಳ್ಳೊಂದು ಪೇರ್ಮೆ ಮಗೆ ತಿಕ್ಕೋಡು ಐಕೊಡೆ ಮನೆ ಪೇರ್ಮೆ ಅವ್ ನಮ್ಮ ಮನೆ ಬರತ್ತೆ ನೇರಡೆ ಅನ್ಪಣ ಯೋಗ ಏರೆಗುಂಡು ಐಕಂಚ ಬಿದಾಡ್ನೆ ಬೇರೆ ಕಾಸುಂಡು ನಿಕ್ಲೆ ಮತ್ತೆ ಬಡ್ಡಿಗೆ ನಿನ್ ಬೋಡ ಬೋಡ ಬೋಡನ್ನ ಕೊರ್ಪೆನ್ನ ಕಮ್ಮಿ ಬಡ್ಡಿ ಮರೆಯಲಡ್ದುಕ ಬಜ್ಜಿ ಕಮ್ಮಿ ಯಾನ್ ಮಾಡಿ ಏತಾಪುಂಡು ಯಾನ್ ಸತ್ಯ ಅನ್ಪ ಎಂಕ ಇಟ್ಟೆದಲ್ಲ ಅವಡು ಅವ್ವ ಅತಿ ನನ್ನ ಮನಿಪಂದೆ ಗುಳ್ಳುನ ಬೋಡ್ಚಿ ಬಜ್ಜಿ ಕಮ್ಮಿ ಬಡ್ಡಿ ಬೇರೆ ಏತು ಬಜ್ಜಿ ಕಮ್ಮಿ ದಿಂಜ ದಿಂಕ ಪನೀರ್ ನಾಚಿಗೆಲ್ಲ ಅಂಚದ ಇರ್ ಕೇಂದ್ರ ಮನ್ ಪೆಂಡ ದಿಂಜ ಬಡ್ಡಿದ್ಯಂಡು ಎನ್ನ ಏತು ಗೊತ್ತಿನ 1 ಲಕ್ಷ ಒರಿ ಒಂಜಿ ದೆತ್ತೊಂಡೆಂಡ ಒಂಜಿ ತಿಂಗಳಿಗೆ 50,000 ಬಡ್ಡಿ ನಿಕ್ಕು ಪೋಪಿಕಲ್ಲತ್ತ ಮಗನಿಗೆ ಓ ನಾಮ ಮಾನಮನೆ ಬಡ್ಡಿ ಮಾನಮನೆ ದೆತ್ತೊಂಡು ಕರೆಕ್ಟ್ ತಿಂಗೊಲೆ ಕಟ್ಟ 50,000 ಎನ್ನ ಅಸಲು ವರ್ಪುಂಡು ಮುಕ್ಕ ಒಂಜಿ ತಿಂಗಳು ಜೋರು ಮಲ್ತದ ಅಲ್ಲ ಕಟ್ಟ ಬಲ ಬಲ ಆತನ ಮುಕ್ಕ ಸೈಯಾಡು ನಂಕದಾನೆ ಆಯ್ ಬದುಕೇನೆ ಬದುಕ ಜನ ಸೈಯಾಡು ಇರು ಬಡ್ಡಿ ದಕ್ಕಲ ತೂತಾರೆ ಬಡ್ಡಿ ದಕ್ಕಲ ಲೆಕ್ಕೊಡ್ದಿಚ್ಚ ವ್ಯವಹಾರ ಮಲ್ಪುಂಡು ಏರಿ ಏರಲ್ಲ ಇಲ್ಲ ಅಪ್ಪೆಮ್ಮಗ ಮರ್ದುಕೊನೆ ಏರಿ ದುಡ್ಡು ಜಿಂದು ಬಡ್ಡಿಗೆ ದೆತ್ತದು ದುಡ್ಡು ಮರ್ದುಕೊನ ಇನ್ನ ಮಗೆ ಏರಲ್ಲ ಉಲ್ಲೇನಾ ಇಜ್ಜತ ಅಂಚೇರ್ಲ ಬತ್ತಿಕೆಂಡ 10,000 5,000 ಇಂಚನೆ ಕೊರ್ಪೆ ಕೊರ್ಲೆ ಮರ್ದಿ ಎನ್ನಲೆ ಕೊಡು ಏರಲ್ಲ ಬುಡೆತಿ ಜೋಕುಲು ಉಪವಾಸ ಜಪ್ಪನ್ ಮಂಡದ ಬಡ್ಡಿಗೆ ಕಾಸು ದೆತ್ತದ ಅರಿ ಇಲ್ಲಡೆ ಕೊನೊಯಿನ ಇಲ್ಲೇನಾ ಯಾನ್ ಅಂಚ ಕೆಂಡನ ಧರ್ಮ ಕೊರ್ಪೆ ಕೊನೊಲೆ ಎನ್ನಲೆ ಕೊಡು ಅರಿ ಇಂದು ಲೆಕ್ಕೊಡ್ದೆಚ್ಚೋರಿ ಬಡ್ಡಿದ ವ್ಯವಹಾರ ಮಲ್ಪೊಂದು ಮಂಡಣ್ಣ ಒಂಜ ಪೊನ್ನುಲೆಗೆ ತಿನ್ಪಾಯಾರೆ ಇಜ್ಜಿನ ಮೂಂಕು ಮುಟ್ಟ ಗಂಗಾಸರ ಅರ್ದು ಲೇಲೆವಾಡಿಯಾರೆ ಅತ್ತಂದಾಂಡ ಜುಗಾರಿ ಕೊಬ್ಬುದು ಏರೇಗ ಅನ್ಲ ತಿನ್ಪಾಯಾರೆ ಆಯೇ ಎಂಡ ಕೊನೊಯಿನ ದುಡ್ಡು ನಾಲ್ಕು ಮಲ್ಪೊಲಿಗೆ ಯಾನ್ ಬಡ್ಡಿ ದೆ ತೊಂಡ ನಾನೇ ತಪ್ಪು ಕುಬೇರೆ ಕೊಡ್ತಾನೆ ಧರ್ಮಗ ಶ್ರೀನಿವಾಸ ದೇವರಿಗೆ ಪುಗೇರೆ ಪುಗೇರೆ ಎತ್ತಿ ಪುಗಾರೆ ಶ್ರೀನಿವಾಸ ಏರಿದೆ ಬಚ್ಚಿರೆ ನೀರು ಶ್ರೀನಿವಾಸ ದೇವರಿಗೆ ಕುಬೇರೆ ದುಡ್ಡು ಕೊಡ್ತಾನೆ ಧರ್ಮಗ ಬಡ್ಡಿ ಬೊಕ ಅಂಚನೆ ಅಖಿಲೆ ಕೊಡ್ತಾರೆ ನಮ ಕೊರ್ಪಣ ತಪ್ಪ ಎಂಕ್ಲ ಎಂಚಿನ ತಿನ್ನ ಪುರಾಣದ ಒಂಜಿ ಹಿನ್ನೆಲೆ ಜೀವ ಎಂಕ್ಲ ಪಡನ ಪದ ಅನ್ಪ ಡೂಯಿನ್ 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 ಡೂಯಿ ಪುರಾಣದ ಹಿನ್ನೆಲೆ ಉಂಟಾಯ್ತು ಬುಕ್ಕ ಅಂಚ ಅಂಚ ಅಂಬೇರೆ ಎಂಕ್ಲ ಮಾತೈತೆ ಕಾಸು ಕೊರಿಯರೆ ಪಿದಾಡ್ದೆ ಕಾಸು ಮಿನಿ ಬೋರ್ಡನ್ನ ಪಲ್ಲೆ ಮದ್ಮೆ ಮದಿಮೆ ನಿಕ್ಲು ಉರಿನಾಡೆ ಉಪ್ಪುದಿಯರ್ ನಾನು ಎಡ್ಡೆ ಜಾಗ ಪರಕ್ಕೆ ಅನ್ಪೆ ಹೌದೇ ಮಾರೆ ಎಡ್ಡೆ ನಿನ್ನ ಮದಿಮೆ ಅನ್ನೋದು ಏನ್ರ ಇದ್ಯಾ ದುಃಖ ನಿಂಗೆ ಗೊತ್ತುಂಡೆ ಪಣಿ ಹೌದೇ ದಾಯ್ತು ಅಂದ್ ಮನ್ಪು ನನ್ನ ಕಾಸು ಕೋಟಿ ಗಟ್ಟಲೆ ಉಂಡು ಮದಿಮೆ ಅನ್ಪುನ ಸಾವು ನನ್ನಲ್ಲ ಸಾವು ಮದಿಮೆದ ಸಾವು ಆತಜ ಕೆಲವು ಜನ ಬುಡೆದ್ದಿನಿಲೆ ತೊಂದು ಇಂಚ ಅರಂಟು ಬತ್ತದು ಮೂಜಿ ಮೂಜಿ ನಾಲ್ ನಾಲ್ ಜೋಕ್ಲೇನು ಗಟ್ಟದಕ್ಲು ನೀರು ಕೊಂಡು ಇಲ್ಲಕ ಪತ್ತೊಂಪುನಗ ಆಸೆ ಆಪುಂಡು ಯೋಗದ್ದಿ ದಾದಾ ಅನ್ಪುನ್ ಪಲ್ಲಿ ಹತ್ತು ಮರ ನಿಕ ಪೂರ ಪಿದಾಯೂರು ದಿಕ್ಕಿಜ ಅವ್ವಜಿ ದಿಕ್ಕಿಜ ಪಿದಾಯೂರ್ದ ಇಜ್ಜಿ ಪಿದಾಯೂರ್ದ ಅಂದ್ ಪೊಣ್ಣು ನಂಡದು ಲೆತ್ತೊಂಬತ್ತು ನೆಂಬೇರೆ ಲೆತ್ತೊಂಬತ್ತು ಮುಲ್ಪತ್ತುನಗ ವಾಂಜು ಅದನ್ನು ಮದ್ದಲೆ ಒಟ್ಟಿಯರೆ ಗುಳ್ಳದೆ ನನ್ನ ಬರ್ಪುನು ಅಂತೆ ಬರ್ತಾನ ದಾಯ್ತ ಅನ್ಪುನೆ ಪಿದಾಯೂರು ಪೊಣ್ಣುದು ಲೆತ್ತೊಂಬತ್ತು ಯಂತ್ರಡ್ದಲ್ಲ ಇಜ್ಜ ಯಂತ್ರಡ್ದಲ್ಲ ಯಂತ್ರಡಾಪನ ಗೊತ್ತು ಚಿಕ್ಕ ಯಂತ್ರಡಾಪನ ಏನಾರ್ದು ಮೀರ್ ಲೆತ್ತೊಂಬಾಯ್ತು ಏಯ್ ಅಂಚ ಯಂತ್ರದ ವಿಷಯ ಇದ್ದಿ ಮೇರೆ ಅವು ಮುರಣಿಯನ್ನ ಅರ್ಧ ಅಣ್ಣಿ ಒಟ್ಟರೆ ಜಾತಕ ತೋಜೆ ನಿಕ್ಕಿ ಜಾತಕೊಂಡ ಅರುಕ ಮಧ್ಯಾಹ್ನ ಒಟ್ಟ ಜಾತ ಕಾಪ ಇರೆ ನಾನು ಬುಕ್ಕ ಮಧ್ಯಾಹ್ನ ಅಡ್ತೂದು ಒಯ್ತದಕ್ಕೀರಿ ಜಾತಕೊಂಡು ಮುದ್ದೆ ಆಲ್ತದ ನಿಕ್ಕ ಜನ್ಮೋಡ್ ಮದ್ಮೆ ಆಪುಜ್ ಬಂತೀರಿ ದಾಯಕೆಂಡೆ ನಿನ್ನ ಮೃಗಶಿರ ನಕ್ಷತ್ರ ಅಂಬಿಯ ಮುರ್ಗೋಲ್ ಸಮೇತ ನಿನ್ನ ಕಾಯ್ತಾಡೆ ವರೆ ಅಂದ ಮೃಗಶಿರ ನಕ್ಷತ್ರ ಅಂದ ಏನಾಯ್ತಡೆ ವಾ ಪ್ರಾಣಿಲಾರ್ಪುಜಿ ನಾಯಿ ಒಂಜಿ ಮಾತ್ರ ಕಾಯ್ತಾಡೆ ಅವು ಎನ್ನಾತೆಗೊಂದು ಒಂದು ತುಲವತ್ತು ಕಾರ್ದು ಏರ್ಪೋದು ಆಯ್ತು ಅಂತೀರ ಮೃಗಶಿರತ್ತ ಅಂಚ ಆವು ಬರ್ಪೇನಪ್ಪಗ ನಿಕಲ್ನವ್ರು ಪೊಣ್ಣು ವಿನಿತ್ರ ಒಂಜಿ ಪಾಡ್ರಿಲ್ಲ ಇಂಚಿನೇ ಕಣ್ಣ ಎಂಕೆ ಪೊಣ್ಣೆ ಅವಡ್ದು ಪೊಣ್ಣಲೆ ಕತ್ತನೊಂಜಿ ಆಮೇಲೆ ಅವು ಓಡೆ ಮುಟ್ಟು ಬರಗೆಟ್ಟು ಕಡೆತ ಕಾಲಕ್ಕೂ ಕೊಡೆತ ಕೊಲ್ಲ ಪುಣ್ಗೆ ಬುಕ್ಕದಾಯ್ತ ಏನ್ ಬರ್ಪೆ ದಾನೆ ಹೂವ ಮಾರೋ ಹುಡುಗಿ ಹಳ್ಳಿ ಸುಂದರಿ ಬೆಡಗಿ ಚಂಚಲಿ ರೂಪಸಿ ಬಂದಳಾಗ ಚಂಚಲಿ ರೂಪಸಿ ಬಂದಳಾಗ ಹೂವ ಮಾರೋ ಹುಡುಗಿ ಹಳ್ಳಿ ಸುಂದರಿ ಬೆಡಗಿ ಚಂಚಲಿ ರೂಪಸಿ ಬಂದಳಾಗ ಚಂಚಲಿ ರೂಪಸಿ ಬಂದಳಾಗ ಚಂಚಲಿ ರೂಪಸಿ ಬಂದಳಾಗ ಚಂಚಲಿ ರೂಪಸಿ ಬಂದಳಾಗ ಕುಂತು ನಿಂತು ಮಾರೋಳಲ್ಲ ಕುಂತು ನಿಂತು ಕುಂತು ನಿಂತು ಕುಂತು ನಿಂತು ಕುಂತು ನಿಂತು ಕುಂತು ಕುಂತು ನಿಂತು ಕುಂತು ನಿಂತು ಕುಂತು ನಿಂತು ಮಾರೋಳಲ್ಲ ಸಂತೆಗಿಂತೆ ಸಿಕ್ಕೋದಿಲ್ಲ ಚಿಂತೆ ಯಾಕೆ ಬೇಡ ಬನ್ನಿ ಕೊಳ್ಳಿರವ್ವ ಚಿಂತೆ ಯಾಕೆ ಬನ್ನಿ ಬೇಡ ಕೊಳ್ಳಿರವ್ವ ಚಿಂತೆ ಯಾಕೆ ಬನ್ನಿ ಬೇಗ ಕೊಳ್ಳಿರವ್ವ ಹೂವ ಮಾರೋ ಹುಡುಗಿಯಲ್ಲಿ ಸುಂದರಿ ಬೆಳಗಿ ಚಂಚಲೆ ರೂಪಸಿ ಬಂದಳಾಗ ಚಂಚಲೆ ರೂಪಸಿ ಬಂದಳಾಗ ಉರ್ಪ ಬುಟ್ಟಿಡೆ ಕೊನದು ಪೋರಗ ಸತ್ ಸತ್ತನಾಲಿನ ಬೌತು ತೂಗಿರಗ ದೂರ ಪಯಣ ಏರು ಮೋಲು ಏರು ಮೋಲು ಏರು பொருள பொள்ளே தூர பயண புதரு தாதையா ஆ ஆ ஆ பொருள பொள்ளே பொருள பொள்ளே பொருள பொள்ளே தூர பயண தூர பயண தூர பயண ದೂರ ಪಯಣ புதரு தாதையா நின்ன புதரு தாதையா ಆಯ್ ಆಯ್ ಮಿತ್ತಲೋಕ ಜತ್ತಿನಲೆ ಮಿತ್ತಲೋಕ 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 ಜತ್ತಿನಾಲೆ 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 ಈ ಏರಿ பொண்ணு ஏறு ஏறு பல்லையா பொண்ணு ஏறு பல்லையா பொல்ல பொல்ல துருப முதலையா மித்தலோக ஜத்தினாலு ஏறு பல்லையா பட்டி சொல்பு மகனையாரு மாங்கு தெரியலையா பட்டி சொல்பு மகனையாரு மாங்கு தெரியலையா ಪಾತಿರೋದು ದೇವಕನ್ನಿ ರತಿಯ ಕೀಳಯ ಪಾತಿರೋದು ದೇವಕನ್ನಿ ರತಿಲ ಕೀಳಯ பொருள பள்ளி புதருதாத ஏறு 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 பல்லையா ಕೇಸರ್ಲಾಗಿದಾಂಡ ಮರ್ಲೇನೆ ಮರ್ಲೇನೆ ದಾನೆ ದಾಯಂಚ ಪಂಡಂಬಿಯ ಬತ್ತಿನ ತಯಾನ ಕೊಣ್ಣುದಿಲ್ಲ ಬತ್ತುಂಡು ಬತ್ತುಂಡು ಪಡಿ ಶರಣ್ರಿ ಅಪ್ಪ ಶರಣ್ರಿ ಶರಣ್ರಿ ಚಿನಗೆ ಶರಣ್ರಿ ಅಪ್ಪ ನೇರನ ಕೇರ್ದು ಆಯ್ತು ಕೈ ಮುಗಿಯಕತ್ತೀನಿ ಕೈ ಮುಗಿಯಕತ್ತೀನಿ ಕೈ ಮುಗಿಯಕತ್ತೀನಿ ರೈತಗೆ ನಿಂಚಿನ ಹಿಂಗೆ ಕರ್ತಾ ಇಜ್ಜಿ ಮಾರ್ರೆ ಕೈ ಜನ ಕತ್ತೇರಿ ಕೈ ಜನ ಕತ್ತೇರಿ ಅನ್ಪಾಡು ಅವು ಆಪುಂಡ ಕತ್ತೇರಿ ಶರಣ್ರಿ ಅಪ್ಪ ನಮಸ್ಕಾರ ರೀ ನಮಸ್ಕಾರ ನಮಸ್ಕಾರ ಬರ್ಬೇಕ್ರಿ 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 9:30ಗೆ ಬಾಕಿಲ್ ವಾಡಿಯರ ಅಂತೀರಿ ಏನ ಈ ಬಣ್ಣ ರಡ್ಡುಲ ತಿಕ್ಕಂದು ಹಂಗಲ್ರಿ ಬಾರ್ ಹಂಗಲ್ರಿ ನನ್ನ ಹತ್ರಕ್ಕೆ ಬರ್ಬೇಕ್ರಿ ಸ್ವಲ್ಪ ದೂರ ಸ್ವಾಮಿಯರ ನಿಮ್ ತಲಿ ಬಾರಿ ಶಾನೆ ಆತ್ರಿ ಎಂತದ ಸಾರಣೆ ಆಗೋದು ಸಾರಣೆ ಆಗಿ ಒಕ್ಕೆಲಾಗಿ ಆಗಿದೆ ಒಂದೇ ವರ್ಷ ಆಯ್ತು ಮೊನ್ನೆ ಇವತ್ತು ಹಂಗಲ್ರಿ ಅಪ್ಪ ನೀವ್ ಬಾರಿ ಚಲೋ ಅದೀರಾ ಚೆಲುವ ನನ್ನ ಅಪ್ಪ ಇದಕ್ಕಿಂತ ಚೆಲುವ ಹೌದೇನು ಮತ್ತೆ ಅಷ್ಟು ಚಂದ ಸ್ವಾಮಿಯರ ನಾನು ಮತ್ತೆ ಕಣ್ಣು ಮುಟ್ಟುತ್ತದೆ ಅಂತ ಹೇಳಿ ಸ್ವಲ್ಪ ಪೊರ್ಲು ಇಲ್ಲಲ್ಲಿ ದೀದ್ ಬರುದು ಹೌದೇ ಮತ್ತೆ ಅಷ್ಟು ಚಂದ ಲಕ್ಕಲಿಕ್ಕೆ ಆಗುದಿಲ್ಲಲ್ಲ ಒಂಜಿ ಕೋಟೆಗೆ ನಾನು ಹೋದ್ರೆ ಮತ್ತೆ ಮನದನಿ ಲಕ್ಕಲಿಕ್ಕೆ ಇಲ್ಲ ಮತ್ತೇನ್ ಮಾಡುದ್ರಿ ಮನದನಿ ಬಂಗಾರ ತಪ್ಪು ಬಾರೆ ದೇರೆ ಎಲ್ಲ ಕೊಂಡೋಗಿ ದರ ಬರ ಉರ್ದಿ ಪೊಯ್ಯೆಲ್ಲ ತೆಗೆದು ಮತ್ತೆ ಹೋಗುದು ಮತ್ತೆ ಮಾರಾಟ ಮಾಡುದು ಮಾರಾಟ ಮಾಡುದು ಎಂತ ಅದು ಹೊಯ್ಗೆ ಹೊಯ್ಗೆ ಮಾರ ಪೊಯ್ಯದ ಸುದ್ದಿ ಹತ್ರ ಕೆಪ್ಟನ್ ಇದ್ರು ನಿನ್ನನ್ನು ಬುಡ್ದು ಬೋಬುಜು ನಿನ್ನನ್ನು ಬುಡ್ದು ಬೋಬುಜು ವಾರ್ಲೆ ಅನ್ನ ಒಟ್ಟು ಕುಡಿದು ಒಣಸು ಸಮೇತ ಮಲ್ದ ಮುಕುಳು ಮಾರಿಲು ನನ್ನ ಲೈನ್ ಬಿಡ್ತಿದ್ದ ಪೊಯ್ಯ ದೇಶ ಈ ಸ್ವಾಮಿಯರ ಪೊಯ್ಯೆ ತೆಗೆಯುದು ಅಂತ ಹೇಳಿದರೆ ಗೊತ್ತುಂಟಾ ಏನ್ರಿ ಈ ಕುಲೆ ಎಲ್ಲ ಪೊಯ್ಯೆ ಕುಲೆ ಓಡೆ ಪೊಯ್ಯದಾಕುನೆ 14 ಸಾವಿರದ ಪೊಯ್ಯೆ ಮರಲ್ಲ ಕುಲೆ ಪೊಯ್ಯದಾಕುದು ಅಂತ ಹೇಳ್ತಾರೆ ಮಧ್ಯಾಹ್ನದೊಂಬಿಗೆಲ್ಲ ಹೋದ್ರೆ ಹೌದ್ರಿ ಹಾ ಎಂತದ್ದು ಹೌದ್ರಿ ಹೊಯ್ಗೆ ಹೊಯ್ಗೆ ಬಿಸಾಡುದೇನು ಹೊಯ್ಗೆ ಬಿಸಾಡ್ತಾರೆ ಅದು ಹೇಳುದು ಹಾಗೆ ಅದು ಪೊಯ್ಯೆ ತೆಗೆಯುದು ಅಂತ ಹೇಳಿದ್ರೆ ಅದೊಂದು ಎಂಥದ್ದು ಎಂಜಿನ ಬಂದ್ಕೇರ ಅವು ಹಿರಿಯಾಗ್ತದೆ ಹಿಂಗೆ ಆಚೆ ಗೊತ್ತಿದ್ದಿ ಗೊತ್ತಿದ್ದೆ ಅಂತ ಬಂದ ನನ್ನ ನಾಚೆ ಇಟ್ಕೊಂಡು ಬಿಡ್ತಿ ಹಾಗೆ ಇವಳೆ ಏನ್ರಿ ಸ್ವಾಮಿಯರ ಎಲ್ಲ ಹೌದು ನೀವು ಜನ ಯಾರ್ರಿ ನಾ ಪಣ ಜನ ಮೂಂಕು ಬಾಗತೆರೆ ಓ ಇರ ಕೊಣತಿನ ಇಸಮೀನುಂಡ ಬಾಸೆಗೆಟ್ನೆ ಯಾಲ್ದೆ ವಿಷ ಕಾಣೋದ್ಲೆ ಅತ್ತಲ್ಲ ಕೊಣತನ ಉಂಡ ಕಂಡೋ ಬಿಡಿಯಾರೆ ಮುನಿ ಕಂಡೋಗ್ ಬಿಡಿಯಾರ ಕೊರ್ಲಿ ಕೊರ್ಲಿ ಡ್ಯಾನ್ಸ್ ಐಪೆ ಬರ್ತಿ ಬೊಕ್ಕ ಇಂಚಿತ್ತಿನ ಇಂಚಿತ್ತಿನ ಒಂಜಿ ಪೊಣ್ಣಗೆನ್ನ ಗುರ್ತಾತಿ ಬಂದ ಯಾನ್ನ ಬದುಕೊಡೆ ಈ ನನ್ನ ಕೋಟಿದೆ ಉಂಡ ಬೊಲ್ದು ಅಟ್ರೆ ಈಟೊಂಡ ಇಜ್ಜ ಆರೆ ಹಾಕಿದ ಕಿರಿಪಿರಿಗೆ ಯಾರಿ ಜನ ಯಾರಿ ನೀವು ಜನ ನಾನು ಯಾರು ಅಂತ ಗೊತ್ತಿಲ್ವ ನಿನಗೆ ಮತ್ತೆ ಯಾಕೆ ನೀವು ಫರ್ಮಕ್ಕೆ ಬದುಕುದು ನಾನು ಈ ಊರಿನಲ್ಲಿ ಕೋಟ್ಯಾಧೀಶ್ವರ ನಾನೇ ಹೌದೇನು ಬಡ್ಡಿ ಶಂಭುವಿನ ಮಗ ಮಾಂಕು ಓ ಬಡ್ಡಿ ಚೆಂಬು ಮಗ ಚೆಂಬಲ್ಲ ಕೊಡಪ್ಪನದ ಮಗ ಚೆಂಬು ಶಂಭು ಶಂಭು ಮಗ ಶಂಭುವಿನ ಹಾಗಾದ್ರೆ ನೀನು ಬಡ್ಡಿ ಮಗ ಬಡ್ಡಿ ಮಗ ಅಂತ ಹೇಳಿದ್ರೆ ತೋರದ ಪುಂಜೋವಿನ ಮಗ ಅಂತ ಅರ್ಥ ಬಡ್ಡಿ ಮಗ ಅಲ್ಲ ಬಡ್ಡಿಗೆ ದುಡ್ಡು ಕೊಡುವ ಮಗ ಹೌದೇನು ಹೆಸರು ಏನ್ರಿ ಹೆಸರು ಮಾಂಕು ಮೂಂಕು ಮೂಂಕತ್ತು ಕೆಬಿ ಏನ್ರಿ ಹೆಸರು ಈಗ ಅದು ಈಗ ಪಗಪ್ಪಿ ಆಗಿದೆ ಏನೀಗ ಕೈಯಲ್ಲೆಲ್ಲ ಕಾಸಾಯ್ತಲ್ಲ ಕಾಸಾದ ಮೇಲೆ ನನ್ನನ್ನು ಮಾಂಕು ಅಂತ ಯಾರೂ ಕರೆಯುವುದಿಲ್ಲ ಮತ್ತೇನು ನನ್ನನ್ನು ಬ್ಯಾಂಕ್ ಅಂತ ಕರೆಯುದು ಹೌದೇನು ಕಂಡಾಟ ಉಂಟಲ್ಲ ಅಷ್ಟು ರೊಕ್ಕ ಐತಿ ಕಂಡಾಟ ಉಂಟು ಸ್ವಾಮಿಯರ ನಾನು ಯಾರು ಗೊತ್ತಾತೇನು ನೀನು ಅದೇ ಗೊತ್ತಾಗ್ಲಿಲ್ಲ ಕಿತ್ತೂರು ಚೆನ್ನಮ್ಮನ ಛದ್ಮವೇಷ ಮಾಡಿದಾಗೆ ಉಂಟು ಯಾರು ಇದು ನಮ್ಮ ಊರಾಗ ಶೈಲಿ ರೀ ಓ ನಿಮ್ಮ ಊರಿನ ಸ್ಟೈಲ್ ಇದೆ ಶೈಲಿ ಶೈಲಿ ನಮ್ಮ ಊರು ಯಾವ್ದು ಗೊತ್ತಾ ಸಾಯಿಲಿ ಬಿಡು ಏ ಸಾಯಿ ಸಾಯಿ ನಮ್ಮ ಊರು ಗೊತ್ತಾತೇನು ಗೊತ್ತಿಲ್ಲ ನನ್ನ ಊರು ಬಿಜಾಪುರ ರೀ ಅದೆಲ್ಲ ಪೂರ ಮಾರಬೇಕು ಇಲ್ಲದಿದ್ರೆ ನನ್ನ ಮರಿಯೆಲ್ಲ ನೀರು ಬೀರಿದ್ರೆ ಎಲ್ಲ ಮುಂಗೆ ಬರ್ತದೆ ಬೀಜಗೆ ಬೀಜ ಪೂರ ಅದಕ್ಕೆ ಮಾರು ಹಂಗಲ್ಲ ಬಿಜಾಪುರ ಓ ಬಿಜಾಪುರವಾ ಹೌದೇನ್ರಿ ಸುಲ್ತಾನ್ರು ಇದ್ದಾರೆ ಅವರ ಕುಟುಂಬ ಸ್ವಾಮಿಯರ ನನ್ಗೆ ಅಪ್ಪ ಅದಾನ ನನ್ಗೆ ಅಪ್ಪ ಅದಾನ ದೇಬೇರ್ ನಜ ನಿಜ ರೀ ಹೌದು ದಾಯ್ತಗೆ ದಾಯ್ತಗೆ ವಿಷಯ ದಾಯ್ತಗೆ ವಿಷಯ ನಿಖಲ್ ಮಾತ ಪಂಡರ್ನ ಮರಳು ಗಟ್ಟಾರ ಮರಳು ಬಾತಿರ್ದನ ಕತೆ ಕೈಲಾಸ ಆತು ಗೊತ್ತುಂಡೆ ವಿಷಯ ಪೊಣ್ಣು ಏರಿ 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 ಪೊಣ್ಣು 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 ಅಂಚತ್ತೆ ಅಮ್ಮೇರಿ ಏರಿ ಗೊತ್ತುನ ಅಪ್ಪ ಅದಾನಿಗೆ ಓ ದೇವರೇ ನಿಮಗೆ ಇಮಾನೆಲ್ಲ ಉಂಟಾ ಇಮಾನು ಅದೇನಿಲ್ರಿ ಇಲ್ಲಿ ಕೆಂಜಾರಿನಲ್ಲಿ ನಿಮ್ಮದೇ ಅಪ್ಪನದ ಇಲ್ಲಿ ಅದೇನಿಲ್ರಿ ಸ್ವಾಮಿಯವರ ಅದಾನಿ ಅಲ್ಲ ಅಪ್ಪ ಅದಾನಿ ಏ ಅದಾನಿ ಅಲ್ಲ ಅಪ್ಪ ಅದಾನ ಅಪ್ಪ ಅದನ್ನ ನನಗೆ ಕೂಡ ಅದಾನೆ ಮತ್ತೆ ನಾನು ಕಲ್ಲಿನಡೆಯಲ್ಲಿ ಬಂದದ ಲಾಂಬಿನಾಗೆ ಅಲ್ರಿ ಹೇಳಿದ್ರಿ ಮಾತಿಗಷ್ಟೇ ಅಪ್ಪ ಅದಾನಲ್ಲ ಅಪ್ಪ ಅಪ್ಪ ಇದ್ದಾನೆ ಅಣ್ಣನೂ ಅದಾನ ಅಣ್ಣನೂ ಇದ್ದಾನ ಈ ದೇಬೇರ್ ಮಲ್ಪುನ ಭಾರಿ ಮಲ್ಲ ಒಂಜಿ ತಪ್ಪು ನುಂದಿ ಪೊರ್ಲು ಪೊರ್ಲುದ ಪೊಣ್ಣುಲೇನಿ ಸೃಷ್ಟಿ ಮಲ್ಪುನೆ ಒಟ್ಟು ಕೊಂಜ ಆನನ್ ಅಣ್ಣನು ಮೆಗ್ಯಾನ ದೀಪುನು ಎಂಕಿಲ್ಲ ಕತ್ತನ ಜವನೇರಿಗೆ ಏತ್ ಕಷ್ಟ ಏನಾದ್ರಿ ಸ್ವಾಮಿಯರ ಅವಳ ಮುರುಘಾಶಿರ ನಕ್ಷತ್ರ ಆತ ಸ್ವಾಮಿಯರ ನನ್ನ ಹೆಸರು ಗೊತ್ತಾತೇನು ಅಣ್ಣ ಎಲ್ಲಿದ್ದಾನೆ ಅಣ್ಣ ಊರಾಗ ಅದಾನ ಊರಿನಲ್ಲಿದ್ದಾನೆ ಹೌದ್ರಿ ಹಾಗಾದ್ರೆ ಕೈ ತಡೆ ಬರುವ ನನ್ನ ಹೆಸರು ಚಂಚಲ್ ರೀ ಕಂಚಲ ಅದು ಕೈಪೆ ಅಲ್ಲ ಗಂಡಾಟ ಏನ್ರಿ ಕಂಚಲ ಕಂಚಲ ಕೈಪೆ ಅಂತ ದಕ್ಕೆರೆ ಇತ್ತತ್ತು ದುಂಬು ದಾಖಲೆ ಬಂತೇರಿ ದಾನೆ ಬಂತೇರಿ ಕಂಚಲು ಕೈಪೆಂದ ದಕ್ಕೆರೆ ಬಲ್ಲಿ ಅಂಬಡೆ ಪಾರ್ದ ಆಜಾವಡು ಬಾಲೆ ಬುಲ್ತನ ನೋಪೆರೆ ಬಲ್ಲಿ ತೊಟ್ಟಿಲ್ದು ಪಾರ್ದ ಮಾನವಡು ಗುಡೆ ದಿನ್ನೆರೆಲ್ಲ ಮಣಿಪೆರೆ ಬಲ್ಲಿ ತಂಗನೆ ಮಂಗನೆ ಮಲ್ತುರೋಡು ಕಂಡನಿ ನೆರೆಯನ್ನ ಪಾತೆರೆ ಬಲ್ಲಿ ಜಪ್ಪುನ ಕೋನೆಡೆ ಸಂದವಡು ಏ ನಾನೇನು ಹೇಳಕತ್ತೀನಿ ನನ್ನ ಹೆಸರು ಚಂಚಲ ಚಲಂಚಲ ಚಲಂಚಲ ಅಲ್ಲ ಚಂಚಲ ಆಗಿದ್ರೆ ಬಣ್ಣಂಗೈ ಆಗಿದೆ ಚಲಂಚಲ ಚಂಚಲ ಚಂಚಲ ಹೌದ್ರಿ ಹೌದಾ ನಾನು ಯಾರು ಗೊತ್ತಾಗ್ತೀನಿ ಅದೇ ಗೊತ್ತಾಗ್ಲಿಲ್ಲ ಸ್ವಾಮಿಯರ ನಾನು ವ್ಯಾಪಾರದವಳ್ರಿ ಆಯ್ತಾಗ ಇದಾನೆ ಸರ್ತಾಯಿನೆ ಮರೆ ಮೆಲ್ಲ ಪೊಲಿವು ಬಾಗತೆರೆ ಓ ಬೇರೆದ ಪುಣ್ಣುಗೆತ್ತ ವ್ಯಾಪಾರದವಳಿಗೆ ಅಂದ ನಂಗೆ ಮಣ್ಣದ ಪುಚ್ಚಾಂಡದಾನೆ ಮರತ ಪುಚ್ಚಾಂಡದಾನೆ ಆತಿ ಎಲ್ಲಿ ಬರ್ತನ ಅಂಡಿ ಒಂಜಿ ವ್ಯಾಪಾರ ಕುದುರ್ಸಾಗ ತೂಲ ತೂಲ ವ್ಯಾಪಾರ ತೊಂದರೆ ಇಲ್ಲ ನಾನು ಕೂಡ ಅಂತವನೇ ಒಂದು ಮೂಂಕುದಲ್ಲಿ ಇಲ್ಲದ ನರಮಣಿ ಹೌದೇನು ಹಾಗೆ ನಿನ್ನಂಜಿ ಕನ್ನಡ ಕೇಂದ್ರ ಅಯ್ಯೋ ದೇವರೇ ನನ್ನ ಕನ್ನಡ ಆತ ಶುದ್ಧ ಇಲ್ಲ ಸುಧಾರಿಸಿಕೊಂಡು ಪೋಡ ಆಯ್ತಾ ಆಯ್ತಾ ಆಯ್ತ್ರಿ ಇದು ಏನು ನನ್ನ ಕನ್ನಡ ಎಂತ ಕೆಲವು ಪುರಾಣ ಪ್ರಸಂಗ ಬರಬೇಕು ಕೆಲವುದ ಕನ್ನಡ ಕೆಂಡ ರನ್ನೆಲ್ಲಾಗಿದ ಅಂಚುವಳಿಕೆ ಅದುಂಟಲ್ಲ ಇದು ಎಂತ ಅಂತ ಹೇಳಿದ್ರೆ ನೀನು ವ್ಯಾಪಾರದ ಪೊಣ್ಣು ಅಂತ ಹೇಳಿದ್ವಿ ಹೌದ್ರಿ ವ್ಯಾಪಾರ ಅಂತ ಹೇಳಿದ ಮೇಲೆ ನನಗೆ ಎಂತದುಂತ ಅದು ಅಂದಾಜಾಗುದು ಸ್ವಾಮಿಯರ ನಮ್ಮೆಲ್ಲ ವ್ಯಾಪಾರ ಈ ರಸ್ತೆ ಬದಿಯಾಗ ಹೌದ್ರಿ. ಅದು ಬಜ್ಜಿ ಕುರ್ತೇನೆ. ಏನು ಆಗೋದಿಲ್ಲ, ನಮ್ಗೆ ಅಭ್ಯಾಸ ಐತ್ರಿ. ನಿಮಗೆ ಅಭ್ಯಾಸ ಉಂಟು, ನನಗೆ ಸ್ವಲ್ಪ ಮರ್ಯಾದೆ ಉಂಟಲ್ಲ ಊರಲ್ಲಿ. ಯಾಕ್ರಿ? ಹಾಗೆ ನೀನೊಂದು ದಿವಸ ಬಾಗಂತಾರೆ ಬಲೆ ಬಂಜನ್ನ ಬೆಂದೂರು ತೋಜವಳು ಹೊರ ಬೆಂದೂರ್ಲೆ ತೋಡು. ಏನ್ರಿ ಅದು ಬೆಂದೂರು? ಬೆಂದೂರು ಅಂತ ಹೇಳಿದ್ರೆ, ಬೆಂದೂರು ಅಂತ ಹೇಳಿದ್ರೆ ಎಂತ ಹೇಳುದು ಗೊಲ್ದೋಟ್ರೆ ಬೆಂದೂರಿಗೆ? ಬಚ್ಚಾಲಿ ಮನೆ, ಬಚ್ಚಾಲಿ ಮನೆ ಅಂತ ಹೇಳ್ತಾರಲ್ಲ. ಬಚ್ಚಲಿ ಮನೆ ಅಲ್ರಿ, ಬಚ್ಚಲು ಮನೆ. ಬಚ್ಚಲು ಮನೆ. ಬಚ್ಚಲು ಅದು ಯಾಕ್ರಿ ನಿಮ್ ಬಚ್ಚಲು ಮನೆಗೆ? ಬಾ ಬಾ. ಎಲ್ಲಿಗೆ? ನಾನು ಬರಂಗಿಲ್ಲ. ನನ್ನ ಬೆಂದೂರಿಗೆ ಬಾ. ಏನ್ರಿ ಏನ್ ತೋರಿಸ್ತೀರಿ? ನಮ್ಮ ಮನೆ ಹೇಗೆ ಉಂಟು ಅಂತ ನೋಡು. ನನ್ನ ಮನೆ ನೋಡುವಾಗಲೇ ನಿನಗೆ ಗೊತ್ತಾಗ್ತದೆ ನಿಮಗೆ ಹೆಂಚಿನ ನರಮಾನಿ ಅಂತ. ಹೌದೇ? ಹೌದೌದು ಸ್ವಾಮಿ. ಈ ಮಾರ್ಗದ ಬದಿಯಲ್ಲೆಲ್ಲ ವ್ಯವಹಾರ ಬೇಡ, ನನಗೆ ಹೇಗೂ ಮನೆ ಉಂಟಲ್ಲ, ಮನೆಗೆ ಬಾ. ನೀನು ಹೇಗೂ ವ್ಯಾಪಾರದವಳಲ್ಲ, ನಾವು ಸ್ವಲ್ಪ ವ್ಯಾಪಾರದ ಬಗ್ಗೆ. ನಾನು ಏನು ವ್ಯಾಪಾರದವಳು? ಎಂತ ವ್ಯಾಪಾರ? ನಾನು ಹೂವಿನ ವ್ಯಾಪಾರದವಳ್ರಿ. ಹೂವಿನ ವ್ಯಾಪಾರ. ಒಂಜಿದ್ದೀನ 32 ಬಂಜಿದೊಳ ಪೋಡು ಗೊತ್ತುನ? ಯಾಕ್ರಿ? ನಿಕ್ ಸುರುಟು ಬಾಗಿಲಿಯರೆ ಸಂಕಟ ನನಗೆ. ಹೂವಿನ ವ್ಯಾಪಾರ ನನಗೆ ಗೊತ್ತಾಗಲಿಲ್ಲ ಮಾರ. ಇದೆ ಹೂವಿನ ಬಟ್ಟಿ ಬತ್ತೊಂದು ಬರ್ತದೆ, ನಿನ್ನ ವ್ಯಾಪಾರ ಯಾವುದು ಅಂತ ನನಗೆ ಗೊತ್ತುಂಟಾ? ಈಗ ಕೆಲವು ಅಂಗಡಿಯಲ್ಲಿ ನೋಡಬೇಕು, ಎದುರು 4 ಬಟ್ಟಿನ 4 ನುಂಗಿಯಲ್ಲಿ ಲತ್ತನೆ 2 ಬೇಂಡ ಉಲೈನಲ್ಲಿ ಕುಪ್ಪಿ ಮಾರುದು. ಹಾಗೆ ನಮಗೆ ಗೊತ್ತಾಗಲಿಲ್ಲ. ಇದು ಭೂತಾಳ್ಗೆ ಪೊಣ್ಣು. ಸತ್ಯ? ಪೊಣ್ಣು ಭೂತಾಳು ಅಂತ ಅದೇ ಬಟ್ಟಿ ಬತ್ತೊಂದು ಭೂತಾಳು ಪೊಣ್ಣು ಅಂತ. ಹೂವಿನ ವ್ಯಾಪಾರ. ಹೌದ್ರಿ ಸ್ವಾಮಿಯರ. ಹೇಗೆ ಸ್ವಾಮಿಯರ ಇದಕ್ಕೇನು? 1300 ರೀ. 1300 ರೀ ಈ 4 ಹೂವಿಗೆ. ಏ ಸ್ವಾಮಿಯರ, ನೀವು ಬಟ್ಟಿಗೆ ರೊಕ್ಕ ಕೊಡ್ತೀರಲ್ರಿ? ಹೌದು. ನನ್ಗೂ ಬೇಕ್ರಿ. ಎಷ್ಟು ಬೇಕು? ನನ್ಗೆ 10 ರೀ. 10 ರೀ. ಏನಂದೆ ತೂಪ ಮಾರೆ ಚಿಪ್ಪ. ನನ್ಗೆ 10 ಬೇಕ್ರಿ. ಹೌದಾ? ನಾನು ಪಿಲಿಯಸಕ್ಕೆ 500 ಕೊಡ್ತೇನೆ, ನಿನಗೆ ಒಂದು 10 ಕೊಡುದು ಮಲ್ಲ ವಿಷಯವ. ಕೊಡ್ತೇನೆ. ಕೊಡ್ರಿ ಕೊಡ್ರಿ. ಎಂತ ಅದು? 10,000. 10 ರೂಪಾಯಿ ಅಲ್ಲ? ಏ 10 ರೂಪಾಯಿ ಅಲ್ಲ, 10,000. 10,000 ಏನಾಯ್ತು? ಪೊಣ್ಣು ಜಕ್ಕಲಿಗೆ ನಾನು ಮರಳುಂಟಾ? ಯಾಕ್ರಿ? ಓಯ್ ಪೊಣ್ಣುಲೆಗೆ ಬಡ್ಡಿಗಿಂದ ಒಂಜಿ ಪೊನ್ನಾಯಿನಾಲಿ ಏಪ ಬಡ್ಡಿ ದಾಟದೆತ್ತಿ ವ್ಯವಹಾರ ಶುರು ಮಲ್ಪೋಲಿ. ಒಂಜೇ ವರ್ಷದಲ್ಲಿ ಕಂಡನಿ ಬಲ್ವಾಡೋಣ ಎಂದೇ ಲೆಕ್ಕ. ಅದ್ಯಾಕ್ರಿ? ಪೊಣ್ಣು ಮಕ್ಕಳೆಲ್ಲ ಅದೆಲ್ಲ ಬರ್ಲಿಕ್ಕಿಲ್ಲ ಸ್ವಾಮಿಯರ. ಮತ್ತೆ ನಾವು ಕೊಡುದಿಲ್ಲ. ಯಾಕೆ ಗೊತ್ತು? ಯಾಕೆ? ನಿಮಗೆ ನಾವು ಹಣ ಕೊಡುದು. ಹಣ ಕೊಟ್ಟ ಮೇಲೆ ನೀವು ಒಂದು 2-3 ತಿಂಗಳು ನಮಗೆ ಕೊಡ್ತೀರಿ. ಬುಕ್ಕೊಂಜಿನ ಮನ್ಪರ ಅಣ್ಣ ಇರು ಪೇಂಟೆ ಬರೆಯರುಂಡ ಪೇಂಟೆಗೆ ಕೊರ್ಪೆ ಪೇಂಟೆಗೆ ಬರ್ರೆ ಇಜ್ಜಪ್ಪೆ ಎಣ್ಣ ಇಲ್ಲಲ್ದಾಡೆ ಬಲಿ. ನಾವು ಬಡ್ಡಿಗೆ ಹಣ ಕೊಡುವವರು ಮನೆಯೊಳಗೆಲ್ಲ ಹೋಗ್ಲಿಕ್ಕಿಲ್ಲ, ಪುರ್ತುಕಂತಿದ ಮೇಲೆ ಎಲ್ಲ ಹೋಗ್ಲಿಕ್ಕಿಲ್ಲ, ಅದು ಕ್ರಮ ಉಂಟು. ಹೌದೇ? ಹೌದಾ? ನೀವು ಮನೆ ಜಾಳಿಗೆ ಲೆಪ್ತೀರಿ, ನಾವು ಬರ್ತೇವೆ ನಂಬಿಕೆಯಲ್ಲಿ. ಬಂದೆಲ್ಲ ಅಣ್ಣ ಬಲೆ ಹಂಗಾತನೆ ಬರ್ದು ಬೋಲಿ ಹಂಗಾತೆ ನಿಜಪ್ಪೆ ಉಲೈ ಬರ್ತೀವಿ ಅಣ್ಣ ಹಿರಿಯನ್ನ ಒಪ್ಪ ಪುಟ್ಟನ ಫಲ ಬಲೆ ಅಂತ ಉಲೈ ಕರೀತೀರಿ. ನಾವು ಮನಸ್ಸು ಕರೆದು ಉಲೈ ಬಂದರೆ ಬೊಬ್ಬೆ ಆಗ್ತೀರಿ. ಆ ಬಡ್ಡಿದೇ ನಾನು ಒಯ್ಪೇರತ್ತೆ ಅಂತ ನಮಗೆ ಇದ್ದ ಮರ್ಯಾದೆ ಇಲ್ಲ, ಕೊರ್ನ ಕಾಸು ಇಲ್ಲ. ಮರಳುಂಟಾ? ಬರುದಿಲ್ಲ ಸ್ವಾಮಿಯರ. ರೊಕ್ಕ ಕೊಡಂಗಿಲ್ಲ. ರೊಕ್ಕ ಇಲ್ಲ. ಹಾಗಾದ್ರೆ ವ್ಯಾಪಾರ ಮಾಡಿ. ವ್ಯಾಪಾರ ಅಲ್ಲ ಇದೆಂತ ಗ್ಯಾರಂಟಿಯಾ? ಮಾಲೆ ಗೋರಂಟಿಗೆ ಮಾಲೆ. ಗೋರಂಟಿ ಮಾಲೆಯ ಎಷ್ಟು ಇದಕ್ಕೆ? 1300 ರೀ. ಬೇಜಾರು ಮಾಡಬೇಡ, ನಾನೊಂದು ವಿಷಯ ಹೇಳ್ತೇನೆ. ಏನ್ರಿ? ಹೇಳುವಾಗ 75,000 80,000 ಏರ್ತೀರಲ್ಲ, ಇದನ್ನು ವರ್ಷಗೊರಾದ್ರೂ ನೊರಕೈಯ ಪುಡಿಯಲ್ಲಿ ಮುರುಕಿಸ್ಬೇಕಾಯ್ತಾ ಈ ಮಾಲೆ? ಸ್ವಾಮಿಯರ ಇದು ಬಾಡದ ಹೂರಿ. ಬಾಡದ ಹೂವ ಆಯ್ತು. ಎಷ್ಟು ಬಟ್ಟಿಗೆ? 1300 ರೀ. 2,000ಕ್ಕೆ ಬಿಡ್ತೀಯಾ? ಎಷ್ಟಕ್ಕೆ? 2,000ಕ್ಕೆ. ಬಿಟ್ಟೆ. ತಗಂತೇನೆ. 2,000 ಕೊರ್ಪೆ. ಏ 2,000 ಕೊರ್ಲಿ. ಕೊರ್ಪೆ ಮರ ಉಂತಿಯಾ? 4,000 ಬೀರ ಗುರು ಬಡ್ಡಿ. ಈ ಬಾಕಿ ನೀವೆಲ್ಲ ಯಾವಾಗ ಮಂತ್ರತೆ ಎಲ್ಲಂಜಿ ಎಂತ ಪೂ ನಿನ್ನಲೆ ಕೊಡೆ ಆವಡುಂಬಿ ಅಂದ್ರೆ ಸಂಕ್ರಾಂತಿ. ಇವಲೇ ಏನ್ರಿ ಒಂದು ಎಲ್ಲ ಸಮಸ್ಯೆ ಆಯ್ತಲ್ಲ? ಏನಾತ್ರಿ? ನನ್ನದೊಂದು ಕಿಸೆ ತಂಗಿಲ್ಲಲ್ಲೇ ಒರಿತಿದೆ. ಇವರೆಲ್ಲ ಕುರೆಗಾಲು ಹಣ ಕೊಡುದಿಲ್ಲ. ಹೌದೇನು? ಹಣ ನೋಡುವ ಬರ್ಪ ನನ್ನವರು ನಿಮಗೆ ಬೇರೆ ಮಾಡ್ತೇನೆ. ಇದು ಸರ ಐತಿ ಅಲ್ಲ ಕೊಡ್ರಿ. ಅದು ಸರ ಕೊರ್ಪೆಂದು ಗೊತ್ತಾಯ್ಟಿಗೆ ಮಲ್ಲಿಗೆ ಕಣ್ಣು ಅಣ್ಣ ಮರಳುಂಡ ಇತ್ತಿನ ಮತ ಮರಳುಂಟು ಇತ್ತಿನ ಬಂಗಾರ ಎಲ್ಲ ಪೊಣ್ಣುಳಿಗೆ ತಿನ್ಕೊಂಡು ಆತ ಮರಲಿಲ್ಲ ಆಯ್ತಾ? ಹೌದೇನು? ದೂರ ಇದೆ ಅಲ್ಲ ವಿಷಯ ಅಲ್ಲ ದೂರ. ನನಗೆ 4 ದಿನ ಇರುದಲ್ಲ ಮತ್ತೆ ನನಗೆ ದೂರ ಎಂತ ಏನ್ರಿ? ಈಗ ವಿಷಯ ಎಂತ ಗೊತ್ತು ನಿನಗೆ? ಇದು ಬೇರೆ ಮಾಡಲಿಕ್ಕೆ ನನಗೆ ಬೇಡ. ನನಗೆ ಯಾಕೆ ನಾನು ಒಬ್ಬೊಂಟಿ ಇರುದು. ಹೌದ್ರಿ. ನೀನು ಅಲ್ಲಿ ಬಂದರೆ ನನ್ನವರ ಸಿಗುವಾಗ ನಿನಗೆ ಹೀಗೆ ನಾನೊಂದು ಸ್ವಲ್ಪ ಹಣ ಕೊಡ್ತೇನೆ. ಕಲ್ಲಿನಲ್ಲಿ ಕುಳಿತು ಇಲ್ಲ ಯಾನ ಒಂದು ಚೂರು ಸುಖ ಕಷ್ಟ ಸತ್ಯ ನಿನ್ನ ಭಾಷೆಯ. ಛೇ ಏನು ಮಾತಾಡಕತ್ತಿ ಸಾಹುಕಾರ, ಏನು ಮಾತಾಡಕತ್ತಿ ನೀನು? ಏನು ಮಾತಾಡಕತ್ತಿ? ತುಳು ತುಳು ಅಂತ ನಂಗೆ ತಿಳಿದೈತಿ, ಹೌದೇನ್ಲ? ಏ ಸಾಹುಕಾರ, ನಿನ್ ಮುಖ ಹೆಂಗಾಯ್ತು ನೋಡ್ಲ ಹೋಗಿ. ಹೇಗೆ ಉಂಟು? ಕನ್ನಡಿಯಾಗ ನೋಡು. ಕನ್ನಡಿ ನನಗೆ ಕನ್ನಡಿ ಯಾಕೆ? ಎನ್ನ ಬೆಂದಿರ್ದ ಒಂಜಿ ಗೋಡೆಯೇ ಕನ್ನಡಿ. ಹೌದೇನು? ಅಕ್ಕ ಮೇಪಾಗ ನಾನೆಲ್ಲ ಹೀಗೆಲ್ಲ ಮಾಡಿಕೊಂಡು. ಬಿದಾಯಿ ತೋಜಿನ ಕನ್ನಡಿ ಅತ್ತು ಒಂಜಿ ಮೈತ ಮಾತ್ರ ಮೋನೆ ತೋಜಿನ ಕನ್ನಡಿ. ಏ ಸಾಹುಕಾರ ಅಂತ ನಿನ್ ಮುಖ ಹೆಂಗಾಯ್ತ್ಲ? ಹೇಗೆ ಉಂಟು? ಆಗುಂಬೆಯಾಗ ಮಂಗಗಳಾದವೆ ಹಂಗ ಐತಿ. ಹೌದಿಲ್ಲ? ಏ ಸಾಹುಕಾರ, ನಿನ್ನಲ್ಲಿ ರೊಕ್ಕ ಐತಿಯಲ್ಲ, ಹೋಗಿ ನಿನ್ನ ಅಜ್ಜಿಗೆ ಸೀಮಂತ ಮಾಡಿಸ್ಲಾ? ರೊಕ್ಕ ಐತಿಯಲ್ಲ, ನಿನ್ನ ಅಜ್ಜಿಗೆ ಹೋಗಿ ಸೀಮಂತ ಮಾಡಿಸ್ಲಾ? ಸೀಮಂತ ಅಂದದಾಯ್ತ ಬಾಗಂತ ಬಯಕೆ ಅಜ್ಜಿಗೆ ಬೈಕ್ ಬಯಕೆದ ಮದುವೆ ಬಯಕೆ ಮಾಡ್ಕೊ ಅಜ್ಜಿಗೆ. ಅಜ್ಜಿಗೆ ನನ್ನಲ್ಲಿ ಹಣ ಉಂಟು, ಅಜ್ಜಿಗೆ ಬಯಕೆ ಮಾಡ್ಬೋದು. ಅಜ್ಜಿ ಬಂಜಿನಾರಾಗ್ತಾರಂತ ಇರುವುದು. ರೊಕ್ಕ ಐತಿಲ್ಲ ಮಾಡಿಸ್. ಕನ್ನಡ ಕಾಸಿನಲ್ಲಿ ಎಲ್ಲ ಆಗ್ತದೆ, ಅದೊಂದು ಆಗುದಿಲ್ಲ. ಸಾಹುಕಾರ, ಇನ್ನೆಲ್ಲಿಯಾದ್ರೂ ನನ್ನ ಕಣ್ಮುಂಭಾಗಕ್ಕೆ ಸಿಕ್ಕಿದ್ರೆ ನೀನು ಹುಟ್ಲಿಲ್ಲ ಅನ್ಸ್ತೀನಿ ಮಗನ. ಹಾಗೆ ಮಾಡಬೇಡ, ನನ್ನ ಅಮ್ಮಿಯರಿಗೆ ಬೇಜಾರಾಗ್ತದೆ. ಹೌದೇನು? ಪಾಪ ನಾನು ಕಂಡೋಟೆ ಪಾಪ. ಅಯ್ಯೋ ಮಹಾಪಾಪ. ಇಷ್ಟೆಲ್ಲ ಮಾತಾಡಕತ್ತಿ, ಏನಾದ್ರೂ ಬೇಕಾ ನಿನ್ಗೆ? ಕೊಡ್ತೀಯ? ಬೇಕೇನು? ಮತ್ತೆ ಹತ್ರಕ್ಕೆ ಬಾರ. ಹೌದಾ? ನನಗೆ ಬಟ್ ಓಡಿ ಮುರುಘಾಸೀರ ಇತ್ತೆ ತೂ ಓಡು ಬೇರೆ ಮುರುಘಾಸೀರ ಮಂಡೆಚ್ಚ ಓರಿ ಮುರುಘಾಸೀರ ಮಂಡೆ ಜರ ಮುರುಗೋಳು ಮಾತ್ರ ಕೈತಡೆ ಎಂಚಿನೇ ಈತ ಪೊರ್ಲುದ ಪೊಣ್ಣು ಕೈತಡೆ ಅವು ಹೊರ ಮಾತ್ರ ಪೊಣ್ಣುಳು ಬನ್ಪುನಿ ಮನಸ್ಸಿಜ್ಜಿ ಇಷ್ಟ ಇಜ್ಜಿ ಪ್ರೀತಿ ಮನ್ಪುಜಿ ಅಂಚ ಇಂಚ ಅಂತ ಸಾಹುಕಾರ ಹತ್ತಿರ ಬರ್ಬೇಕಾ? ಅಷ್ಟು ಹತ್ರಕ್ಕಲ್ಲ, ಸ್ವಲ್ಪ ದೂರ ಅಲ್ಲೇ ನಿಲ್ಲು, ಕೊಡ್ತೇನೆ ನೆನಪಿನ ಕಾಣಿಕೆ ತಗೊಳ್ಳೋ. ಅಲ್ಲಿ ತುಯ್ಯರ ಕಜಾಯಿರ್ತ ಪುಂಡಿದೆಲ್ಲ ಕೊಲ್ಲಲಿ ಪಿಂಟುಜಿ ಸೊಂಟ ಕುಟ ಕುಟ ಪಿಂಟವನು ಕುಟ ಕುಟ ಪಿಂಟವನು ಹೊರವು ಪಿಂಡ ಯಾವ್ದು ಮೂಜಿ ಮೂಜಿ ಸರ್ತಿ ಎಂಜಿನ ಅಂಬಾಳು ಎಂಜಿನ ಕುದಿವಾರ ಮೂಜಿ ಮೂಜಿ ಸರ್ತಿ ಅಳೆಂಚ ದುಬ್ಬಿದು ಬೋಯ ಸೈಯಾಡು ಮಲ್ಲೆದ್ದಿ ಊರಿಗೆ ಬತ್ತನಾಲ ನೀರಿಗೆ ಬರಂದೆಪ್ಪೋಲ ನಮ್ಮಡ ಬೊಡೈನಾಥ ಕಾಸಿದ್ಯಾ ಇನ್ನಿ ಹತ್ತಿಂದ ಎಲ್ಲೆ ಮಲೆ ಯಾನು ಎನ್ನ ಕೈವಾಸ ಮಲ್ಪ ಇದಿನ ಯಾನು ಎನ್ನ ಅಮ್ಮೇಲೆಗೆ ಪುಟ್ಟದೇನ ಉದ್ದ ಅಲ್ಪ ವಿರಾಮ ಪಾಡು ಅರ್ಥ ಮೇತ ಯಾನು ಎನ್ನ ಅಮ್ಮೇರೆಗೆ ಪುಟ್ಟ ಮಗೆ ಮಾಂಕೊಂದ ಯಾನು ಮಲೆ ಎನ್ನ ಕೈವಾಸ ಮಲ್ಪೆ ಬರ್ಪೆ ನಿಖಲಾಲು ಉಪಿನಾಗ ತೆಲ್ತಾರೆ ತೆಲ್ತಾರೆ ಈ ಜನ ಹೀರೆ ಏರ್ದ ಗಡ್ಡದಾರೆ ತೆಲ್ತೀನಿ ತೆಲ್ತ ಜರ ತೆಲ್ತದಾರ ಮನಸ್ಸು ಗೆಡ್ಡೆ ತಿಂದು ಮಂತಾರೆ ದೇಬೇರು ಇತ್ತಿನ ಈರ್ನ ಪೊಣ್ಣುಳ ಈರೆಗ ಆಯ್ನಾತ್ ಬೇಗ ಉಪ್ಪಿ ಸೂಪೆ.